ಇತ್ತೆ ಮಾತ ಶುರುವಾತಂದು ಹಾಗೆ ಖುಷಿ ಆನಾಗ ಹೋಗಿ ಜಡ ಅಗಿಲ್ ನಾವು ಬುಧವಾರ ಒಂದು ಅಗಿಲಿ ಮಾತ ಬಲಸದ ತೂಕ ಆ ಬಲಸನಾಗ ಹೊಸ ಇರ್ತ ಗಂಜಿ ಬಲಸನಾಗ ಐನು ಮೂಜಿ ಸರ್ತಿ ದೇವರಿ ನೆನಗೊಂಡಮ್ಮ ಕೈ ಮಗಿನಿ ಕೈ ಮುಗಿದು ಮಾತ ಬಲಸದ ಐನೆ ಆಂಡ ಮಾತಿರ್ಲ ಪನುಡೆ ಯಜಮಾನ ಬುಧವಾರ ಉಣುಪ ಬುಧವಾರ ಉಣು 12 ಬಗ್ಗೆ ಕೈಪಲ ಮಲ್ಪಿದ್ದು ನಟ್ಟಿ ಮತ ಇತ್ತೆಲ್ಲ ಮಲ್ಕೊಂಡು ಒಂಜಿ ಫಸ್ಟ್ದ ಇನ್ನು ನಮಸ್ಕಾರ ಮಾತ್ರೆಗಳ ಸ್ವಾಗತ. ಯಾನ್ ನಿಖಿಲ್ನ ಪ್ರೀತಿತ ತೇಜಸ್ ನಾಯ್ಕ್ ಕೊಂಬೆಟ್ಟು ಬಂದುಲೆ ದೈವಾರಾಧನೆ ನಾಗಾರಾಧನೆ ಅಂಚನೆ ಬೇತೆ ಬೇತೆ ದೇವೇರ್ಲನ ಆರಾಧನೆ ಮಾತ ಮಲ್ತೊಂಬತ್ತಿಂಚಿತ್ನ ಪುಣ್ಯ ಪವಿತ್ರ ವಾಯಿಂಚಿತ್ನ ಮಣ್ಣು ಪಂಡ ನಮ್ಮ ತುಳುನಾಡು. ಐಟ್ಲ ವಿಶೇಷವಾದ ದೈವಳಿನ ಪ್ರತಿಷ್ಠೆ ಅಂಚನೆ ಬೇತೆ ಬೇತೆ ರೀತಿಯ ಆಚಾರ ವಿಚಾರಣ ಮಾತ ಮಲ್ತೊಂಬತ್ತಿಂಚಿತ್ನಗಳು ನಮ್ಮ ತುಳುವೇರು. ಅಂಚನೆ ಇನಿತ ದಿನ ವಿಶೇಷವಾದ ಕರಿನ ತಿಂಗಳು ನಮಕ್ ಗೊತ್ತುಂಡು ಆಟಿ ಆಟಿ ಪನ್ಪಿನ ಏತ್ ಮಹತ್ವ ಅಂತ. ಅಂಚನೆ ಇನಿ ಸೋಣದ ತಿಂಗೊಳ್ದ ಮಹತ್ವದಾದ ಸೋಣ ಪನ್ಪಿನ ಧರ್ಮ ತಿಂಗಳು ಪನ್ಪಿನ ದಾದ ಅಂತ ಪನ್ಪಾರ ನಮಕ್ ತೆರಿಪಾರ ಉಳ್ಳೇರು. ಇನಿ ನಮ್ಮ ಬಾರಿ ಒಂಜಿ ಹಿರಿಯಾರ್ ದೈವಾರಾಧನಾ ಕ್ಷೇತ್ರಡ್ ಮಸ್ತ್ ಹಿರಿಯಾರ್ ನಮ್ಮ ಅರಿಯಪ್ಪಣ್ಣೆ ಅರೆಗ್ ಈ ಕಾರ್ಯಕ್ರಮಗ್ ಮೋಕೆಡು ಸ್ವಾಗತನ ಕೊರೊಂದುಲ್ಲ. ಅಣ್ಣ ನಮಸ್ಕಾರ. ನಮಸ್ಕಾರ. ನಮ್ಮ ತುಳುನಾಡು ತುಳುನಾಡದ ಈ ಸೃಷ್ಟಿಡ್ ಭಾರಿ ಒಂಜಿ ಮಮಲ್ಲ ದೈವಳಿನ ಕ್ಷೇತ್ರಡ್ ಮಾತ ಚಾಕ್ರಿನ ಮಲ್ತೊಂದು ತನ್ನ ಪುಗರ್ತೆನ ಪಡೆಯೊಂದು ಮಾತ ಎತ್ತೋ ಒಂಜಿ ಜವನೆರ್ ಅವಡು ಎತ್ತೋ ಒಂಜಿ ವ್ಯಕ್ತಿಲೆಗ ಅವಡು ತನ್ನ ಮಾರ್ಗದರ್ಶನನ್ನು ಕೊರ್ದು ಒಂಜಿ ಶಿಷ್ಯರಾದ ಮಲ್ತೊಂದು ಇನಿಕ್ಕಲ ದೈವದ ಕೊಡ್ನಾಟ್ ಬಾಮಲ್ಲ ಪುಗರ್ತೆನ ಪಡೆಯನ ಚಿತ್ನಾರ ನಮ್ಮ ಅರಿಯಪ್ಪಣ್ಣೆ. ಇನಿ ನಮ್ಮೊಟ್ಟಿಗೂ ಕೆಲವಾರು ವಿಚಾರದ ಬಗ್ಗೆ ಮಾತ ನಮಕ್ ತೆರಿಪಾರುಳ್ಳೇರು. ಅಣ್ಣ ವಿಶೇಷವಾದ ನಮ್ಮ ತುಳುನಾಡು ಸೋಣದ ತಿಂಗೋಳು ಅತೆ ಸೋಣದ ತಿಂಗೋಳನ್ನು ಪಣ್ಣಗ ಸುರು ಬರ್ಪಿನಿ ಸೋಣದ ತುಡರ್ ಅತೆ ಈ ಸೋಣ ತಿಂಗೋಳನ್ನು ಧರ್ಮ ತಿಂಗೋಳುನ್ಲ ಪನ್ಪ ನೆತ್ತ ಒಂಜಿ ವಿಶೇಷತೆ ಬೊಕ್ಕ ನೆಟ್ಟ ಆಪುನಂಚಿತ್ನ ರೀತಿ ನೀತಿದ ಬಗ್ಗೆ ತೆರಿಪಾದು ಕೊರ್ಲಿ. ಸೋಣ ತಿಂಗಳು ನಮ್ಮ ಸುರುಕುದನ್ನ ಬಂಡ ಸೋಣ ಶನಿವಾರ ಬರ್ಕೊಂಡು ಎಂಕಲ್ನ ಮುಡಿಪು ಫಸ್ಟ್ ಸೋಣ ಶನಿವಾರ ಉಂಟು. ದೇವರಿಗೆ ರೆಡ್ಡು ನಮನೆ ಉಂಟು. ಕೆಲವು ಅಲ್ಪಳದ ಅಡಿಗೆ ಸೋಣ ಶನಿವಾರ ಉಂಟು ಇಡುತ್ತೀವಿ. ಎಂಕಲ ಮತ್ತು ಕೆಲವು ನೆಟ್ಟು ಉಂಟು. ಎಂಕಲ ಎಂಕಲ ಕೆಲವು ನೆಟ್ಟೆ ಉಂಟು. ಅವು ಪಂಡ ಎಂಕಲ ನಾಲಿಲ್ಲಿ ನಟ್ಟು ಉಂಟು. ನಟ್ಟದು ಆ ದುಡ್ಡುನು ದೇವರಿಗೆ ದೆತ್ತಿದೆವು. ಆ ದುಡ್ಡನ್ನು ದೇವರಿಗೆ ದೇವರಿಗೆ ದೆತ್ತಿವು. ಐಟು ತಾರಾಯಿ ಕೊರ್ಲೆ ಎಂಚಿನ ಕೊರ್ಲೆ ಎನ್ನ ಮೌಲ್ಯನು ಪೂರ ಕಟ್ಕೊಂಡ ದೇವರಿಗೆ ಎತ್ತಿದ್ದು ಐಟು ಒಂಜಿ ಎಂಕಲೆ ಮಾತ ದೇವರು ಒಳ್ಳೆಯರು ಮುದ್ರೆ ಮಾತ ಉಂಟು. ಪೂಜೆ ಮಾತ ಮಾಡ್ಬೇಕು. ಆಡ ದಾಲಜಿಲ್ಲ ಒಂಜಿ ದೀಪ ಹೊತ್ತಾದ ಒಂಜಿ ಗಂಧ ಮಾತ ದೀದು ಅಂಚೆ ಮಾತ ಮಾಡ್ಕೊಂಡು ಕ್ರಮ ಉಂಟು. ಅವು ಅಲ್ಪಡ್ದು ಸುರು ಐಡ್ದು ಬುಕ್ಕ ನಮ್ಮ ಸೋನುಡು ತೋಡರು ಪಂಡ ಸೋನುಡು ನಮ್ಮ ಒಂಜಿ ರಡ್ಡು ಸರ್ತಿ ದೀಪ ಹೊತ್ತ ಒಂಜಿ ಬೊಲ್ಪು ಒಂಜಿ ಬೈಯಡು ಇಂದು ಇನಿ ಸಂಕ್ರಾಂತಿ ಇನಿ ಮುಟ್ಟ ಅಲ್ಲಿ ಬುಕ್ಕ ನಮ್ಮ ಏಪಲ್ಲ ಮಾಡ್ಬೇಕು. ಸಂಕ್ರಾಂತಿ ಸಂಕ್ರಾಂತಿ ದಿನಲ್ಲ ಅಂಚೆ ಸೋಣದ ಪದ್ಧತಿಗೆ ಅಂಚೆ ಉಂಟು. ಸೋಣ ಬುಕ್ಕ ಚೌತಿ ಗಣಪತಿ ತೇಂಡಿದೆ ಎಲ್ಲ ಚೌತಿ. ಆ ಚೌತಿಗೆ ಕೇಳಿದಾನೆ ಮಂಡ ಎತ್ತೋ ನಮ್ಮನೆ ನಡಪುಂಡು ಒರೇ ಒಂಜಿ ನಂಬಿಕೆ ದೇವರಿಗೆ ಎಂಚ ನಂಬುಡು ಲಾಪುಂಡು. ಎಂಕಲ ನೆಣ್ಣ ಎಂಕಲ್ನ ಹಿರಿಯಾಕ್ಲೆ ಕಾಲೋಡೊಂದು ಮಾತ ಈ ಚೌತಿ ಮಾತ ನಡಪಿ ಬಟ್ ಬಡಸನ ಒಂಜಿ ಬೊಕ್ಕ ಒಂದು ಆಚಾರ ವಿಚಾರ ಒಂಚೂರು ಚಿಕ್ಕ ಮೆಕ್ಕ ಬಡದು ಎಂಕಂಜಿ ಅವು ಕಾಸಿ ಏನು ಇಡೀ ಸುಬ್ರಹ್ಮಣ್ಯ ಹೋಯ್ ಎಂಕಪ್ಪ ಮದುವೆ ಆತು. ಸುಬ್ರಹ್ಮಣ್ಯಕ್ಕೆ ಪೋನಾಗ ಅಲ್ಪ ಕಾಸಿ ಕಟ್ಟದ ಗಣಪತಿನ ಅಲ್ಪ ಅಪ್ಪಗ ಮಾತ ಇಂದು ಮಾತ ಇಜ್ಜಿ ಧೂಳ್ದ ರಾಶಿ ಅಪ್ಪಗ ಡಾಮರಿಗೆ ಮರದಲ್ಲ ಅಪ್ಪಗದ ಕಾಲ ಅಪ್ಪಗದ ಕಾಲ ಆ ಕಾಲೋಡು ಅಲ್ಪ ಒಂಜಿ ಎಂಕಲ ಬರ ಒಂಜಿ ಒಂಜಿ ಅದೃಷ್ಟ ಸೀಟ್ ಮಂಡದು ಅಲ್ಪ ಕೊರ್ಪಿರಿ ನಾಲಣೆ ಐನು ಜೊತೆ ಜೊತೊಂದು ಬತ್ತದ ಮುಲ್ಪ ಓದೋತುನಾಗ ಆಯ್ತು ಕಂಪೂರ್ಣ ಇಕ್ಕಿಲ್ಲ ದೈವ ದೇವರನ್ನ ಆರಾಧನೆ ಸರಿಯಾದ ಮತ್ತೆ ಅಲ್ಪ ಎಡ್ಡೆ ಆಪರ್ ಒಂಜಿನ ಆ ನೆಟ್ಟಿ ಒಂಜಿ ಮಾಯದ ಭಾಷೆ ಅಂದೆ ಪೊನ್ನೊಲ್ಲಿ ಮಾಯದ ಭಾಷೆ ಮಾಯದ ಅಲ್ಪಡ್ದೆ ಗಣಪತಿ ದೇವರ ನಂಬುಡು ಬಣ್ಣದ ಗಾಡು ತೀರ್ಥ ಎಕ್ಕಲ ನೀಡಿ ಎಂದು ಇತ್ತೇನೆ ಇಟ್ಟೊಂದು ಮೂಜನೆ ತೀರ್ಥ ಇಲ್ಲಿ ಇತ್ತೇನೆ ಅಪ್ಪಗ ಭಾರಿ ಒಂಜಿ ದುಡ್ಡುದ ಮತ್ತೆ ಭಾರಿ ಬಂಗ ಒಂಜಿ ಚಕ್ಕರ ಪೇನು ಕೊಂಡೋಗ್ಬೋದು ಐಟದಾಲ ತಿಕ್ಕಣ ಕೊಂಡೊಳ್ಳಿ ಉಂಟ ಒಂಜಿ ತುಂಡು ಕರ್ಮ ಪೇಂಟ್ ಹಿಡಿದು ಹೋಗ್ತದೆ. ಈ ಗಣಪತಿನ ಆರಾಧನೆ ಮಾಡ್ತಾರೆ. ಒಂಜಿ ತಾರ ಏನಾಯ್ತದೆ ಅಪ್ಪಗ ಒಂದು ದಾಳ ಮಾಡ್ತೀವಿ ಐಟದಕ್ಕ ಈ ಇಲ್ಲಿಗೆ ಬತ್ತೆ ಈ ಇಲ್ಲಿಗೆ ಬರ್ತದೆ ಐನಣಿ ಆರೆಗೆ ಒಂಜಿ ಪಂಚಗಜ್ಜಿ ಮಾಡ್ತದೆ ಒಂಜಿ ಪೂಜೆ ಧೂಪ ಮಾತ ಮಾಡ್ಕೊಳಕ ಆತ ಐನ ಮಾತೊಂದುಲ್ಲ ಇತ್ತೆ ದೇವರು ಮಾತ ಕೊಡ್ತೀರಿ ಜೋಕುಲು ಮಾತ ಎಡ್ಡೆ ರೀತಿಯ ಆರಾಧನೆ ಮಾಡ್ಬೋರು ಬೊಕ್ಕ ಆನೆ ಎಂಕಲೆಗ್ ಪ್ರಪ ಎಂಕಟೋಣ ದೇವರಿಗೆ ಪೂಜೆ ಅವಳು. ಚೌತಿತ ದಿನ ವೆಂಕಟರಮಣ ದೇವರಿಗೆ ದಾಸೇರಿನ ಕೊಡ್ತೊಂದಿತ್ತ ಸರಿ ಅಟ್ಟು ದಿಕ್ಕುಜೇರು ಅಂಚೆತ್ತೆ ಎಂಕಲನೆ ನಿಕ್ಲೆ ಮಲ್ತೊಂದು ಇತ್ತೆ ವೆಂಕಟರಮಣ ದೇವರನ ಪೂಜೆ ಎಲ್ಲ ಮಲ್ತೊಂದು ಬರೋದುಳ್ಳ ಉಳ್ಳ ಬೊಕ್ಕ ಇಲ್ಲೊಕ್ಕೆಲು ವಿಶೇಷ ಮದಿಮೆ ಅರಿಸೇವೆ ಇಲ್ಲೊಕ್ಕೆರಣಗ ಜೋಡುಗುಂಡ ಕಟ್ಟದು ಜೋಡುಗುಂಡ ಕಟ್ಟತ್ತು ವೆಂಕಟರಮಣ ದೇವರಿಗೆ ದಾಸೇರು ಬರ್ತದೆ ಮಾಡ್ಬೋದು ಅವು ಒಂಜಿ ಬೊಕ್ಕ ಒಂಜಿ ತಿರುಪತಿ ಪೋದು ಬರ್ತದೆ ದೇವರನ್ನ ಮುಡಿಪು ಕಟ್ಟದು ಕೆಂಚಿರಾಯ ಪೂಜೆ ಕೆಂಚಿರಾಯ ಪೂಜೆ ಕೆಂಚಿರಾಯ ಪೂಜೆ ಅವು ದುಂಬೂರು ನಡತೋಯ್ತು ನಾವು ಮತ್ತೆ ಮಲ್ಪುಜೇರು ಅವಳ ಮಲ್ಪುಂಡು. ಈ ಕೆಂಚಿರಾಯ ಪೂಜೆ ಪಂಡರ್ ನೆತ್ತ ಒಂಜಿ ರೀತಿ ನೀತಿ ಬೊಕ್ಕ ಎಂದು ಎಂಚ ಪಂಡ ಅಂದೆ ಬೊಕ್ಕ ಗೊತ್ತಿಜ್ಜಿ ಪಂಡ ದುಂಬು ಆತ ಕಷ್ಟೋಡು ಮತ್ತೆ ಎಂಕ್ಲೆನ ಹಿರಿಯಾಕ್ಲು ಮತ್ತೆ ಬಾರಿ ಬಂಗೋಡು ಬರ್ಪಣ ಇಜ್ಜಿ ಅಂದ್ ಪೋತನಾಗೆ ಆ ಸಮಯಡ್ ಅಲ್ಪಾಡ್ದು ಈ ಕೆಂಚಿರೈ ನಮ್ಮನ್ನು ಇಟೆ ಮುಟ್ಟ ಕಡಪುಡ್ದು ಬಿಡ್ಪುಣ ಬರ್ತನ ಒಂಜಿ ಸಮ್ಮಣ ಮಾತ್ರ ಕಡಪುಡು ಅಂಚ ನಮ್ಮೊಟ್ಟಿಗೆ ಒಂಜಿ ಬೆರಿ ಸಾಯ ಅದು ಬರೊಂದುಳ್ಳೆ ಆಯಗೊಂಜಿ ಸಮ್ಮಣ ಸಮ್ಮಣ ಅವಳ ದಾಸೇರಿ ಮಲ್ಪುಣ ಐಟ ಮಲ್ಲ ವಿಶೇಷ ಅದು ಮಲ್ಪೇರು ಪಂಜಿಡ್ಲ ಮಲ್ಪೇರು ಕೋರಿಡ್ಲ ಮಲ್ಪೇರು ದಾಸೇರಿ ದರ್ಶನ ಅವಡು ಬೊಕ್ಕ ಮೂಜಿ ದೊಂದಿನಾರು ನಿಂಗೋಡು ಐಟ ಬೊಕ್ಕ ಕೋರಿ ಕೊಯ್ಪುಣ ಕೋರಿ ಕೊಯ್ಪುಣ ಈ ರೀತಿ ಮಲ್ಪುಣ ಐನ ಬೊಕ್ಕ ಅಡದು ಬ್ರಪ್ಪ ಬಳಸೋಡು ಎಂಕಲ ಮೀನು ಮಾಸ ಏತು ದಿನ ಬುಡ್ದು ಪೋಯಿನಾಕ್ಲು ತಿನ್ನೋಡು ಅಲ್ಪ ಬುಡ್ಪುಂಡ್ಲ ಅಪ್ಪಗಣೆ ತಿನ್ಪುಂಡ್ಲ ಅಪ್ಪಗಣೆ ಅಪ್ಪಗಣೆ ಅದೇ ಅಪ್ಪಗ ಈ ವೆಂಕಟರಮಣ ದೇವರನ ಹರಿಸೇವೆಗೆ ರಡ್ಡು ಗುಂಡ ಬಂಡರ್ ಅದೇ ನೆತ್ತೊಂಜಿದಾದ ವಿಶೇಷ ಅವುದಲ್ಲ ಅವು ನಮ್ಮ ಪ್ರೀತಿ ಜೋಡು ಗುಂಡ ಕಟ್ಟಣ ಮಂಡ ನಾವು ಪರಕೆ ಮಾಡಿದಲ್ಲ ಕಟ್ಟಕೊಂಡು ಅವತ್ತು ನನ್ನ ನಮ್ಮ ಜೂರು ಎಡ್ಡಾಗ ದೈವ ಒಂಜಿ ಗುಂಡ ದೇವರ ಗೊಂಜಿ ಇಪ್ಪಡು ಇಪ್ಪಡು ಅವು ಎಂಕ್ಲೆಗ್ ದೇವರು ಬಂಗಾರದ ಮುದ್ರೆ ಸಚಿನ್ ದಗಲ್ನ ಇಲ್ಲದವರು ಬುಳ್ಳಿದ ಮುದ್ರೆ ಎಂಕ್ಲಲ್ಲಿ ಉಂಟು ಅಂಚ ರಡ್ಡೆಗೆ ರಡ್ಡು ಗುಂಡ ಕಟ್ಟದ ಅಂಚ ಅಂಚ ಒಂಜಿ ವಿಶೇಷವಾಯಿನ ಅಂಚಿತ್ತ ವೆಂಕಟರಮಣ ದೇವ ನನ್ನ ಈ ವೆಂಕಟರಮಣ ದೇವರನ ಪೂಜೆ ವಾ ರೀತಿ ನಡತು ಬರ್ಪುಂಡು ಐತ ಕ್ರಮ ಎಂಚ ಐನ ಕ್ರಮ ಪಂಡ ಎಂಕ್ಲತ್ತ ಅರಿಸೇವೆದ ಕ್ರಮ ಅಲ್ಲ ಎಂಕ್ಲ ಒಂಜೆ ಅವತ್ತು ಎಂಕ್ಲ ಮಲ್ಪುನ ಪೂಜೆ ಮಾಡಂಡ ಎಂಕ್ಲ ಐಕ್ ಬಾಲ ವಿಶೇಷ ಆದ ಮಲ್ಪುಂಡೆ ಎಂಕ್ಲ ಒಂಜಿ ಶುದ್ಧ ಉಂಟು ಪಂಡತೆ ಚೌತಿ ಮಲ್ಪುಂಡ್ಲ 12 ದಿನ ಎಂಕ್ಲ ಮೀನು ಮಾಸ ಬುಡುದಿಪ್ಪು ಜನ ಎಂಕ್ಲಿಗೆ ಕಾಪುಜು ಇಂದುಲ ಅಂಚೆನೆ ನಮ್ಮ ಮೀನು ಮಾಸ ಮಾತ ಬುಡುದಿಪ್ಪು ಬುಡುದಿತ್ತು ನಾಣಿ ನಮ್ಮ ಬುಲ್ಬುಲಕ್ಕದ ಮೀದು ದಾನ ಒಂಜಿ ಒಂದು ಸಜ್ಜಿಗೆ ಹತ್ತನ 15 ದಾನ ಪಲಾರ ಮಲ್ಪೊಡು ಪಲಾರ ಮಲ್ತದಾದ ಪಿರಪ್ಪ ದೇವರತ್ನ ಅಲ್ಪ ಪಾಡುದು ಒಂಜಿ ಎಣ್ಣೆಯನ್ನು ಪನಿದು ದೀದು ಸ್ವಾಮಿ ದೇವರೇ ಇದನ್ನ ಪೂಜೆ ಮಲ್ಪೊಂಡು ಎಣ್ಣೆ ಪಾಡುದು ನಾವು ಮೀಯೊಂದು ಬರ್ತದೆ ಮಡಿ ಕುತ್ತುದು ದೇವರಿಗೆ ಎಂಕಲ ಗದ್ದಿಗೆ ಬಿಂದಾರ ಒಂಜಿ ಸೇರ ಅರಿ ಬುಳಂತೆ ದೀಪಣ ಐತ ಮೇಟು ದೇವರೇನು ಕುಲ್ಲಮ್ಮ ಐಟು ಮೂಜಿ ಮೂರ್ತಿಲು ಲೋಟಿಗೆ ಐನು ಕುಲ್ಲಮ್ಮನ ಐಟು ಐನು ಕುಲ್ಲಾದು ಐಕ ಅಲಂಕಾರ ಮಲ್ಪಣ ಹೂವು ತುಳಸಿ ಮತ್ತೆ ಇತ್ತಿನ ನಮ್ಮ ಭಕ್ತಿ ಇಲ್ಲಲ್ಲ ಐನು ಪೇಂಟ್ ಹಿಡಿದು ಕೊಂಡು ಹೊಡೆದಿಚ್ಚಿ ಪಿಂಗಾರಣ ನಮ್ಮ ಇತ್ತಿನ ಮಾತ ಅಲಂಕಾರ ಮಲ್ತದು ದೇವರಿಗೆ ಒಂಜಿ ತಾರ ಎಣ್ಣೆ ಇರ್ಪೇರು ಉಂಟು ತಾರ ಎಣ್ಣೆ ಇರ್ತದೆ ಐನು ದೇವರಿಗೆ ದೀವೇರು ಉಂಟು ಐಕ್ ಪೇರು ತುಳಸಿ ಪರಂದು ಪಾಡುದು ಒಂಜಿ ಸಮರ್ಪಣೆ ದೇವರಿಗೆ ಒಂಜಿ ಸಮರ್ಪಣೆ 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 ಮಲ್ತದಾದ ನಮ್ಮೊಂಜಿ ಐನ ಆರತಿ ಕರ್ಪೂರಣ ಮತ್ತೊಂಜಿ ಆರತಿ ಮಲ್ಪುಣ ಅಡಿಗೆ ಎಂಕಲ ಎಲ್ಯ ಪೂಜೆ ಅಡಿಗೆ ಬೊಕ ಮುಡಿಪು ಕಟ್ಟರೆ ಪೋಪುಂಡ ಅಲ್ಪ ಎಂಕಲ ಕಟ್ಟು ಬಚ್ಚ ಏರ್ನಲ ಪೋಯ್ತೆ ಉಂಡು ಒಂಜಿ ಎಂಕಲ ಪೋದುಲ್ಲ ಅಲ್ಪ ಕಟ್ಟರೆ ಪೋಪುಂಡ ಐಕ್ ಒಂಜಿ ನಮ್ಮ ಒಂಜಿ ಮುಡಿಪು ದಿವೇರಾಗ ಒಂಜಿ ಸುಸ್ತಿಗೆ ಆ ಮುಡಿಪುದ ಕಾರಣ ಐಟ್ ಆರಿಟ್ಟು ಐನು ದಿವಡು ಐಟು ಬೊಕ್ಕ ಮುಲ್ಪ ರಡ್ಡು ಕಲಶ ದಿವಡು ಐಟು ಒಂಜಿ ಕಲಶ ಪ್ರವೇಶನ ಮಲ್ಪೊಡು ಒಂಜಿ ಕಲಶ ಗದ್ದಿಗೆ ಐಕ ಪೂ ಪಿಂಗಾರ ಮತ್ತು ಅಲಂಕಾರ ಮತ್ತು ಪಟ ಮಿನಿ ಇತ್ತರ ಪಿರಾದ ವೆಂಕಟರಮಣ ದೇವನ ಪಟವನ್ನ ದೀದು ಐಕಲಂಜಿ ಪೂಜೆ ಅಂಜನೆ ತಾರಾಯಿಂದ ಇರ್ತದೆ ಪೂಜೆ ಮಲ್ಪೊಡು ರಡ್ಡು ದಾರಾಯಿಂದ ಇಟ್ಕೊಂಡು ಐಟು ಐಡ್ದು ಬುಕ್ಕ ನಮ್ಮ ಒಂದು ಮುಡಿಪುದ ದುಡ್ಡು ಪಂಡು ಪೂಜೆ ಆಯ್ಬಿಟ್ಟಿಗೆ ಆ ದುಡ್ಡು ಮಾತ ಕುಟುಂಬದಾಗ ಐಕ್ಯ ಪಾಡು ಪಾಡ್ದಾದ ಎಡ್ಡೆ ಮುಂಚಿನ ಮಾತ ಪಾಡ್ದು ಮುಡಿ ಐದು ಬಂದ ಮಾತುಂಟು ಪೀರ ಒಂಜಿ ಆರತಿ ಐಕಾಂಡು ಮುಡಿಪು ಮುಡಿಪು ಅಂದ್ ಆರತಿ ಆದ ಆ ಮುಡಿಪುನ ಕಟ್ಟದಾಂಡು ಮಿತ್ತು ಐಡ್ದಕ್ಕೆ ತೀರ್ಥ ಪ್ರಸಾದ ಅಂಚ ಅಂಚ ಈ ಕುಟುಂಬದಕ್ಲು ಮಾತ ಸೇರ್ದು ಈ ದೇವರನ ಸೇವೆ ಮಾತ ಮಲ್ಪುಣೆ ಅಪ್ಪಗ ಪಿದೇದಯ ಬತ್ತನೆ ಆಯ್ಕೆ ಪಣ ಬಲ್ಲಿ ಇತ್ತದ ಕಾಲೋಡು 12 ಜಿರಾಂಡ ಬಲ್ಲಿ ಪಾಡ್ರೆಜ್ಜಿ ಇತ್ತೆ ಮುಡಿಪು ದಿಂಜಿನಾಗ ಅವೇನು ಕೊಂಡೊಪ್ಪುನ ಕ್ರಮ ಉಂಟು ಅದೇ ಅವೇನು ಕೊಂಡೊತ್ತು ಅಲ್ಪ ಅರ್ಪಣೆ ಮಲ್ಪಣ ಇಂದೆ ತೊಂಜಿ ರೀತಿ ನೀತಿದ ಬಗ್ಗೆ ಪಲ್ಲೆ ಅಲ್ಪ ಬಗ್ಗೆಲಿಗಿತ್ತೆ ಏನೈತೆ ದುಂಬು ಎಂಕಲ ದಾಸರಿ ಲೆಪ್ಪಣ ಶಕ್ತಿ ಇಜ್ಜಾಂಡು ಆ ಸಂದರ್ಭದಲ್ಲಿ ಎಂಕಲನೆ ದೇವರಿಗೆ ಪಿಲಕ್ಕಾಯಿ ಪಿಲಕ್ಕಾಯಿ ಬುಕ್ಕ ಒಂದು ನಮ್ಮ ಅನನಾಸ್ ಪಿರಂಗಿ ಪಿಲಕ್ಕಾಯಿಲ್ಲ ಪಿಲಕ್ಕಾಯಿ ಕರ್ಮು ಕರ್ಮು ಇನ್ನು ಮೂಜಿ ಬಗೆ ಬೇತೆ ಬೇತೆ ಮಲ್ತ್ ಇರೆಟ್ ದೀದ್ ಪಾಣಕ ಮಲ್ತದು ಐನ್ ದೀದ್ ಅಡಿಕೆ ಒಂಜಿ ದಲ್ಯ ಕುಂಟು ಪಾಡುದು ಐನ್ ದೀಡ್ದು ಬುಕ್ಕೊಂಜಿ ಕುಂಟುನವರು ಆ ಸಮರ್ಪಣೆ ಆಪನ ಹೊರತು ಒಂಜಿ ಕುಂಟು ಅಡ್ಡ ಬತ್ತೇರೆ ಉಂಟು ದುಂಬುದ ಎಂಕಲ ಕ್ರಮ ಇತ್ತರ ಎಂಕಲ ಮಲ್ಪನ ಅಂಚೆನೆ ಅಕ್ಲು ಮಲ್ತ ನಡಿ ಸರಿ ಅಂಚೆ ಎಂಕಲ ಐನ್ ಸಮರ್ಪಣೆ ಆಯ್ನ ಹಿಡಿದು ಮೂಜಿ ಸರ್ತಿ ದೇವರ ಸಮರ್ಪಣೆ ಆದ ತುಳಸಿ ಪಾಡ್ ಹಿಡಿದು ಬುಕ್ಕ ತೆರೆ ಹಿಡಿದು ದೆತ್ತುಂಡು ದೆತ್ತದ ಹೆಣ್ಣು ಮಾತ್ರ ಪಕ್ಷ ದೂರ ದಿಂಡು ದೂರ ದೀಡ್ದಾದ ಅಲ್ಪ ಒಂಚೂರು ಪೆತ್ತದ ಅಂಬಿ ಮುಟ್ಟಾರ ಉಂಟು ಅಂಬಿ ಮುಟ್ಟಾದ ಪೋದು ಕೈ ತೆಗೊಂಡು ಬರು ಅಡೆಗೆ ಆ ಮುಡಿಪದ ಆ ಪೂಜೆ ಅಡೆಗೆ ತೀರ್ಥ ಪ್ರಸಾದ ಬರ್ಪ ಅದೇ ಐಟ್ಲೈತೆ ಸೋಣ ಶನಿವಾರದ ಬಗ್ಗೆ ಬಂಡರು ಈ ಸೋಣ ಶನಿವಾರ ಬಾರಿ ಒಂಜಿ ಕೆಲವೊಂಜಿ ಇಲ್ಲ ಅಲ್ಲಕ್ಲಿ ನಿಕ್ಲ ಇನ್ನು ಮಲ್ತೊಂದು ಬರೋದು ಉಳ್ಳಿ ಅದೇ ಹಾ ವಿಶೇಷವಾದ ಸೋಣದ ತಿಂಗಳು ಧರ್ಮ ತಿಂಗಳು ಬಂಪೇರು ಈ ಪೊರ್ತುಡು ದೈವಳಿನ ಅಗೆಲು ಸೇವೆ ಪುರ ನಡಪುಂಡ ನಡಪಲ್ಲಿ ಮಲ್ಪೊಜಿ ಎಂಕಲ ಮಲ್ಪೊಜಿ ಮಲ್ಪೊಜಿ ಸೋನೋಡು ದೇವಕಿರಿಯೋಡು ರೆಡ್ ರೆಡ್ ಇರೆ ಪಾಡ್ದು ಉರುಂಡಿ ಎಡ್ಡೆನಿ ದೈವಳಿಗೆ ಮಾತ್ರ ಸೋಣ ತಿಂಗಳೊಟ್ಲ ಈ ಸೇವೆ ಪುರ ಮಲ್ಪ ನಮ್ಮ ಕುಟುಂಬದಿಗೆ ಜಾಗದಿಗೆ ಒಂಜಿ ಪದ್ಧತಿಗೆ ನಮ್ಮ ದೀಡ್ಲೆಕ್ಕ ಇಪ್ಪುಂಡು ಒಂಜಿ ನಮ್ಮ ಕಾಲದ ಪತ್ತನಾಜೆ ಒಂಜಿ ನಮ್ಮ ದೀಪಾವಳಿ ರಡ್ಡೆಟೆ ಹೆಚ್ಚಿಗೆ ನನ್ನ ಕೆಲವೊಂಜಿ ಕಡೆಟ್ಟು ಚೌತಿದ ಪರ್ಬಡ್ ಗಣಪತಿ ದೇವರೇನ ಒಂಜಿ ಅಲ್ಪ ಒಂಜಿ ಕರ್ಂಬುದ ಒಂಜಿ ಕಟ್ಟೆಯನ್ನು ಕಟ್ಟುವೇರು ಬೊಕ ಅವೆಟ್ ಕೆಲವು ದೋಸೆ ಬೊಕ ಉಂಡ್ಲಿಗೆ ಇಂಚ ಪೂರ ಬೇತೆ ಬೇತೆ ಬಗೆತನ್ನೆನ ಪೂರ ಮಲ್ಪು ಮಲ್ಪ ಮಲ್ಪುಜಿ ಬೊಕ್ಕ ಇರ್ನ ಕಡಲೆ ಬತ್ತು ದೀಪುಂಡು ಬೊಕ್ಕ ಎಡ್ಮೆ ಬತ್ತು ಅವು ನೆಕ್ಕ ಪಾಡುಂಡು ಕರ್ಂಬು ಪಂಡೆನೇನ ಬೊಕ್ಕ ಪರಂದು ಬೊಕ್ಕ ಹಣ್ಣುಕಾಯಿ ಮೊತ್ತ ಮಲ್ಪುಂಡು ಬೊಕ್ಕ ಪೇಟೆದ ವಸ್ತು ಒಲದಿಯರೆ ಪೇಟೆದ ವಸ್ತು ಒಲದಿಯರೆ ಬೊಕ್ಕ ಒಂಜೊಂಜಿ ಇಲ್ಲಡೆ ಅವೇತ ಅವೇತ ರೀತಿಡೆ ಮಲ್ತೊಂದು ಬರೋದು ಉಳ್ಳೆ ಅದೇ ಐಟ್ಲ ವಿಶೇಷವಾದ ನನ್ನೊಂಜಿ ವಿಚಾರ ನಮ್ಮ ತುಳುವೆರಿಗೆ ಒಂಜಿ ಭಾರಿ ಪ್ರಧಾನ ಅತೆ ಸುರುತನುಪುವನ ಪುದ್ದುವಾರದ ಒಣಸು ಈ ಪುದ್ದುವಾರದ ಒಣಸು ಪಂಡ ದಾದ ನೆತ್ತೊಂಜಿ ವಿಶೇಷತೆ ಬೊಕ್ಕ ನೆತ್ತ ಕ್ರಮ ನೆತ್ತ ಬಗ್ಗೆ ತೆರಿಪಾದ ಕೊರ್ಲಿ ಪುದ್ದುವಾರದ ಒಣಸು ಪಂಡ ಇನ್ನೀತೆ ನಮ್ಮ ಕೊರಳು ಕಟ್ಟಣ ಪಂಡ ಒಂದು ಕುಟುಂಬದಾಗಲೂ ಬರ್ಪುಂಡ ಇಲ್ಲಿ ಜಾಗ ಮುಡಿಪಿತ್ನಾಡಿ ಬರ್ಪುಣ ಅಂದ್ರೆ ಉಂಡು ಅತ್ತಂಡ ಅಕ್ಲ ಅಕ್ಲ ಇಲ್ಲ ಅಕ್ಲ ಅಕ್ಲ ಮಲ್ಪುವೇರು ಅಂಚೆ ಎಂಕಲಾದೈತ ಪಂಡ ಇತ್ತೆ ನಮ್ಮ ಕೊರಾಳು ಕೊಂಡ್ರುಣ್ಣ ಕೊರಾಳು ಕೊಂಡದ್ದು ನಮ್ಮ ತುಳಸಿ ಕಟ್ಟಿದ ದೀಪಣ್ಣ ಬೆಚ್ಚಿಡ ಮಣಿಟ್ಟ ಮಾತ್ರ ದೀದ್ ಆ ನಮ್ಮ ಇಟ್ಟೊತ್ತ ತಪ್ಪು ಪೆಲತ ತಪ್ಪು ಪೊಳಿ ಬಲ್ಲು ಬೆದರು ತಪ್ಪು ನೈಕರ್ಮು ಪಚ್ಚೆ ಕೊರಳು ಒಂದು ಮಾ ತಗೊಂಡು ಆ ಕೊರಳದ ಮೇಲೆ ತಿಂದು ಕಟ್ಟ ಬಿಚ್ಚ ಕಟ್ಟ ಬಿಚ್ಚ ದೀದಾದ ಅದು ಐದು ಕೆಲವು ತಡಪೆ ಇಡ್ಲ ಕೊಂಡೋಗಿ ಹೊಸ ಐಕ್ಯ ದೀಪುಂಡು ಅಂಬಿ ಪೂಜೆನ ತಡಪೆ ಹೀರೆ ಪಾಡ್ದಲ್ಲ ಅಲ್ಪ ಆಯ್ಕೊಂಜಿ ನಾವು ತೀರ್ಥ ಮತ್ತು ದೇವಸ್ಥಾನಗಳ ಪೂತು ಬರ್ತದೆ ತೀರ್ಥ ಪಾಡ್ದು ಒಂಜಿ ಆರತಿ ಮಲ್ತದ್ದು ಜಾಗಟ್ಟೆ ಜಾಗಟ್ಟೆ ಪಟ್ಟೊಂದು ಬುಕ್ಕ ಐನು ಕೊಡುಪುಣ ಯಜಮಾನ್ಯನ ಕಾರು ಮಗ್ಗಿ ಮೊಟ್ಟು ಪಡ್ತಾನೆ ನೀರು ಮೈ ಕೊಟ್ಟು ರೆಡ್ ಕಾರುಗಳು ನೀರು ಮೈತು ಉಲಾಯಿಕೊಂಡು ಅಲ್ಪ ನಮ್ಮ ರೆಡಿ ಮಾತು ಮಳೆ ಮಾತ ಕೊರಲ್ ಕೂಡ ನೆಲಟ್ಟಿದೇವರಿಗೆ ಆ ಪೊರ್ತುಗೆ ಅಲ್ಪ ವೆಂಕಟರಮಣ ದೇವಿ ಎಂಕಲ್ನಡಿ ವೆಂಕಟರಮಣ ದೇವರ ಅಲಂಕಾರ ಆದಿಪ್ಪುವೇರು ವೆಂಕಟರಮಣ ದೇವಿ ದೇವರ ಅಲಂಕಾರ ಆದಿಪ್ಪುವೇರು ಅಪ್ಪ ತೀರ್ಥ ದೀಪಣ ಅಪ್ಪಗ ಐಕಲ ನೆಕ್ಕಲ ಒಟ್ಟಿಗೆ ಕೊರಳಕ್ಕೆ ತಾರಾಯ ನೆರಿಪಣ ಕೊರಳಕ್ಕೆ ತಾರಾಯ ನೆರ್ತದೆ ದೇವರಿಗೆ ತಾರಾಯ ನೆರ್ತದೆ ఆయన ಪರಪ್ಪ ಸಮರ್ಪಣೆ ದೇವರಿಗೆ ಮಲ್ಪಣ ದೇವರಿಗೆ ಸಮರ್ಪಣೆ ಮಾಡ್ತದೆ ಅದು ಪೂಜೆ ಆಪುಂಡು ಪೂಜೆ ದಾರತಿ ಮಾತ್ರ ಕೊರ್ಪುಂಡು ಬುಕ್ಕ ಅಪ್ಪಗಣೆ ದೇವರಿಗೆ ಪುದ್ದಾರು ಎಂಚ ಪುದ್ದಾರು ದೇವರಿಗೆ ಎಂಕಲೆ ಈ ದೀಪ ಉಂಡತಿ ಎಂಕಲೆ ரெண்டு ದೀಪ ಪೊತ್ತಾಪುಂಡು ಆ ದೀಪಗೂ ಯಜಮಾನಿ ಮೂಜಿ ಮೂಜಿ ಸತ್ತಿ ಅರಿ ಪಾಡುಡು ಈ ಪೊಸಾರಿ ಪೊಸಾರಿನ ಮೂಜಿ ಸತ್ತಿ ದೀಪಗೂ ಪಾಡು ದೀಪಗೂ ಪಾಡು ದೀಪಗೂ ಪಾಡುದು ಅವಾಡಿ ದೇವರನ್ನ ಬುದ್ಧರು ಅಡೆಗಾಡು ದೆಯ್ಯೋಲಿಗಳ ಅಂಚನೆ ಪಾಡುದರು ದೆಯ್ಯೋಲಿಗಳೆಲ್ಲ ಬಳಸೇರೆ ಅವೇ ದೀಪಗಳಿಗೆ ಅರಿ ಪಾಡುದು ಅಂಚ ಬುದ್ಧರ ಅಡಿ ಕಾಣು ಅದೇ ಅವು ದೇವರನ್ನ ದೈವಳಿನ ಬುದ್ಧ ಐದು ಬುಕ್ಕ ಮಧ್ಯಾಹ್ನದ ಬುಕ್ಕ ಪಿರಪ್ಪ ಎಂಕಲೆಗ್ ಒಂಜನಗಳು ಮಾತ ಕಡ್ಡೆ ಕೊಡೋದು ಗುವೆಲ್ದಡಿ ಗುವೆಲಿಜಿ ತೆಮುಲ್ಪಣ್ಣಿ 7 ಜನ 5 ಜನ 5 ದೀವಡು ಸುತ್ತ ಮುತ್ತೈಸೆನ ಬೊಂಜನ ಅಕ್ಲೆ ದೀದು ಅಕ್ಲೆ ಐಕ್ ನೀರು ಮಾತ ಪಾಡ್ದಾದು ಅಕ್ಲೆ ಸುರುಟು ಅವು ಒಂದು ಆಡು ಸುರುಟು ಅಕ್ಲೆ ಎಣ್ಣೆ ಕೊರು ಒಂಜನಗಳ ತರಕ್ಕೆ ಎಣ್ಣೆ ಮೈಪೊಡು ಮೀಯರತ್ತು ಮೀಪುಣಕ್ಕೆ ಮೀತೀರು ನೀರು ಮೈಪೋಡ ಏನ ಯಜಮಾನಿ ಮೈಪೋಡು ಯಜಮಾನಿ ಮೈಪೋಡು ಎಣ್ಣೆ ಮೈಪೋಡು ಎಣ್ಣೆ ಮೈತಾದು ಆ ಬಚ್ಚಿಲೆ ಪೊಡು ಕೊರು ಅಕ್ಲೆ ಬಚ್ಚಿಲೆ ಪೊಡು ತಿಂದೊಂದು ಕಡ್ಡೆ ಉಣದು ಅಪ್ಪನಾಡಿ ಅಡೆ ಕೊಡೋದು ಬರ್ತದೆ ಅಲ್ಪ ನೀರು ಮಾತ್ರ ದಿಂಜಿ ಏನಿಡ್ಬೇಕು ಅಲ್ಪ ಉಳಾಯಿಗಳ ಪುದ್ವಾರ ಹಿರಿಯಾಕ್ಲಿ ಬಳಸ್ಯಾರ ಪುದ್ವಾರದ ಕರ ಮಾಡೋದು ಮೊದಲು ಇದು ಕೃಷ್ಣೆ ಅವು ನಕ್ಷೆ ಮಾತ್ರ ಮೊತ್ತ ನಾವು ಐದು ಮಾತ್ರ ಗಂಧ ಪಾಡುದು ಐತ ಮೇಲೆ ಒಂಜಿ ಮರತ್ತ ತಟಗುಣ ದೀದು ಐಟ್ ಐನು ಬಚ್ಚಿರೆ ಒಂಜಿ ಬಜ್ಜಿ ಇದ್ದೀದು ಎಂಕುಲು ಇಡೀ ಬರ್ಪಣ ನೆನ್ನ ಮಕ್ಕಳು ಕೊಡೋದು ಒಣ್ಣಾಗ ಯಜಮಾನಿ ಪೋದು ಐನ ಪೂಚಿದೆ ಪೋ ಜೊತೆ ನೀರು ಈ ರಡ್ಡು ಕರಕಲ ಕೊಡು ಒಂಜಿ ಹೊಸ ಅರಿತೀವಿ ಒಂಜಿ ಪರ ಅರಿತೀವಿ ರಡ್ಡು ಕರಕ್ ರಡ್ಡು ಕರಕ್ ಸುರುಟು ಪೇರು ಮೈಪೋಡು ಪೇರು ಮೈತಾದ ನೀರು ಮೈಪೋಡು ಐದು ಆರಿಯಂಕಲ ಏಮು ಹೊಸ ಅರಿ ಬಿಡಪ್ಪ ತೊಲ್ಲುದ ಬೆಯ್ಯರ ಹಣಕ ತೊಲ್ಲುದು ಪೈಕ್ ಪಾಡು ಒಂಜಿ ಒಂಜಿಟ್ಟು ಪರತ್ತ ವಂಚನೆ ದಯವಂಡ ಪುದ್ದರ ಆವನ ಬತ್ತ ನಾಕ್ಲಿಗೆ ಅವು ತೆಜ್ಜ ತೆಂಕಲಿ ಕ್ರಮಾಂಚ ಉಂಟು ಪುದ್ವಾರ ಆವಂದಿನ ಆವಂದಿನಕ್ಲ ಅಕ್ಲೆ ಇಲ್ಲ ಪುದ್ವಾರ ಮಲ್ತು ಜೀರ್ನಂಡ ಪರ ಅರಿತ ಗಂಜಿ ಅವು ತಾರಾಯದ ಗಂಜಿ ಉಪ್ಪು ಅಣಿ ನೇರದಲ್ಲ ಇಜ್ಜಿ ಐನು ಎಂಕಲ ಬೇತೆ ಬೆಟ್ಟಿಗೆ ಇಲ್ಲಿ ಹಾಕ್ಲಿಕ್ಕೆ ಬಳಸು ಬೊಕ್ಕ ಎಂಕಲ್ನ ಇಲ್ಲ ಎಂಕಲ್ನ ಅಂದುಂಡು ಒಂಜಿನ ಮಾಡದ ಹೊರಗೆ ಉಂಡು ಮಲ್ಲದ ಕೊರಗೆ ಐಕ್ಲ ಎಂಕಲ್ನ ಹಿರಿಯಾಕ್ಲೆ ಬಳಸನಾಗ ಒಂಜಿ ಹಿರಿಯ ಪಡು ಬೊಕ್ಕ ಒಂಜಿ ಅಗ್ನಿಗೆ ಒಂಜಿ ದೀಪದ ಕೈತಲ್ಪ ಒಂಜಿ ಹಿರಿಯ ಪಡು ಅಗ್ನಿಗೆ ಅಗ್ನಿ ಆ ಸುರುಗೂಟು ಐಕೆ ಅಗ್ನಿಗೆ ಬಳಸುಡು ಇಂಚಿನ ಮಾತ ಬಂತ ನಮ್ಮ ಚೂರು ಚೂರು ಕೂಡ ಐಕೆ ಬಳಸುಡು ಬಳಸೋದಾದ ಹಿರಿಯಾಕ್ಲೆ ಬಳಸೋದಾದ ಆ ಮಾಳದವರೆಗೆ ಬಳಸೋದು ಅಲ್ಪ ದೀಪಣ ಮೂಲ ಹಿರಿಯಾಕ್ಲೆ ಕೈ ಮುಗಿದು ಐನ ಅಡಿಕೊಂಡು ಹೋಗೋಣ ಐದು ಹತ್ತು ಬರ್ತದೆ ಕೈಗಾರ ತಿಕ್ಕದು ಈ ಮಾತೆಗಳ ಕುಟುಂಬದ ಜೋಕುಳು ಮಾತ ಐನು ಮುಟ್ಟು ಒಯ್ನು ಈ ದೇವರಿಗೆ ಬಳಸನೇನು ಅಗ್ನಿಗೆ ಬಳಸನೇನು ಐನು ಮುಟ್ಟಿನ ಹಿಡಿದು ಬುಕ್ಕ ಐನು ನೆಟ್ಟು ತಟ್ಟು ತಟ್ಟು ಕೊಡು ತಿಕ್ಕಿಲ್ದಾಡಿ ಕೊಂಡು ತುಪ್ಪದು ಐಕ್ ನೀರು ಬಾಡು ಒಂದು ಗೋಮಯ ಬಾಡು ಗೆಂಡು ಗೋಮಯ ಬಾಡದು ಒಂದು ಈರಣೆ ಜಾರವಡಿ ಗೋಮಯ ಪಾಡ್ದು ಒಂದು ಗಂಧದ ಪೊಡಿ ಪಾಡ್ದು ಈ ಈರಣೆಗೆ ಜಾರವಡಿ ಎಲ್ಲ ಅಗ್ಗಿ ಜಾರ ಮಾಡೋದು ಅಗ್ನಿಗೆ ಕೊರ್ಪ ಇಲ್ಲಿ ಜಾರ ಅಗ್ನಿಗೆ ಕೊರ್ಪ ಅಂತ ಪಂಡದು ಜಾರವಡಿ ಅಡಿಗೆ ಈ ಥರ ಮೈಪೊಲಿ ಚಿನ್ನ ಅಡಿಗೆ ಅವು ಅಡಿಗೆ ಅಡಿಗೆ ಮುಗಿ ಅವು ಅಡಿಗೆ ಅಡಿಗೆ ಹಿರಿಯಾಕ್ಲೆಗಳ ಕೈ ಮುಗಿ ನಲ್ಪಣೆ ಅವು ಅಡು ಅವು ಆಯ್ ಬುಕ್ಕ ಬುಕ್ಕ ಕುಟುಂಬದಾಕ್ಲೆಗ್ ಎಂಕಲಿ ಒಣಸು ಒಣಸು ಅದೇ ನನ್ನ ಇತ್ತೆ ಪುದ್ದುವರ್ದ ಒಣಸು ದೇವರಿಗೆ ಅಗ್ನಿ ದೇವರಿಗೆ ಪುರಾಣ ನನ್ನ ಕುಟುಂಬದಾಕ್ಲ ಉಣ್ಪುಣ ಒಂಜಿ ಕ್ರಮ ಅವು ಒಂಜಿ ಖುಷಿಯೇ ಬೇತೆ ಅವತ್ತು ಒಂಜಿ ಉಣ್ಪುಣ ರೀತಿ ನೀತಿನ ಒಂಜಿ ತೆರಿಪಾದ ಕೊರ್ಲೆ ಅವು ಮಾತೆಗಳ ಕುಟುಂಬದ ಮಾತ ಬೇತನೆ ಕೊಲ್ಲುಡು ಬತ್ತನ ಬೇತನೆ ಕೊಲ್ಲುಡು ಬೇತನೆ ನೆಟ್ಟಿ ಸಬೆಟ್ಟೆ ಒಂದು ಒಂಜಿ ಸಪ್ರೇಟ್ ನೆನೆ ಈ ಮುಟ್ಟಾಪಣ ಅಗ್ನಿ ಹೊಣ್ಣೆ ಮುಟ್ಟಾಪಣ ವಾಕಿಲ್ಟನೆ ಮುಟ್ಟಾವು ಬುಕ್ಕ ಮಾತೆರಳು ಐನ ಮುಟ್ಟ ಇಜ್ಜಿ ಅಂಚ ಅಲ್ಪಾಡ್ದು ಮಾತ ಬಲಸದ ಐನಿಡ್ದು ಬುಕ್ಕ ಆ ಬಲಸನಾಗ ತಾರೆ ಹೊಸ ಇರ್ತ ಗಂಜಿ ಬಲಸನಾಗ ಐನ ಮೂಜೆ ಸರ್ತಿ ದೇವರಿಗೆ ನೆನಗೊಂಡಮ್ಮ ಕೈ ಮುಗಿನಿ ಕೈ ಮುಗಿದು ಮಾತ ಬಲಸದ ಅದು ಐನೆ ಮಾತೆಲ್ಲ ಪನೋಡು ಯಜಮಾನಡು ಪುದ್ದರ ಉಣುಪ ಪುದ್ದರ ಉಣುಪ ಯಜಮಾನಡು ಒಂಜಿ ಬನ್ಮುಣೆ ಒಂಜಿ ಸಂತೋಷದ ಬರ್ತು ಬಾಕಿದಾಗಿಟ್ಟಲ್ಲ ಪನೋಡು ಮಾತೆಲ್ಲ ಒಂಜಿ ಪುದ್ದುವರ ಉಣುಪ ಪುದ್ದುವರ ಉಣುಪ ಪಂಡದು ಬೊಕ್ಕ ಒಣಸ್ ಮಲ್ಪಣ ಕ್ರಮ ಅದೇ ಕಾಯಿನ ಇರೆ ದಕ್ಕೆರೆ ಜಾಣಿ ಆ ಒಂಜಿ ಬಟ್ಟಿ ಪಾಡ್ದು ಬದಲ ದಂಪಡು ಮಿತ್ತು ದೀಪಣ ಆಣಿ ಆ ಇರೆನ್ ದಕ್ಕೆರೆ ಪುದ್ದುವರ ಒಣಸ್ದ ಒಯ್ತು ದಕ್ಕೆರೆ ಬಟ್ಟಿ ಪಾಡ್ದು ದೀಪಣ ಅಡಿಗೆ ಇಲ್ಲ ಪುದ್ದುವರ್ದ ಒಣಸ್ತ ಕ್ರಮ ಇಂಚ ಅತೆ ಈ ಪುದ್ದುವರ್ದ ಒಣಸಡು ವಾ ಬಗೆತ ಒಂದು ಪುರ ವಿಶೇಷತೆ ಪುರ ಇಪ್ಪುಂಡು ಪತ್ತು ಪದ್ರಾಡು ಬಗೆತ ಕಜ್ಪೊಲ ಮಲ್ಪೆದ್ದು ಇಲ್ಲೆಲ್ಲ ನಟ್ಟಿ ಮಾತ ಹಾಕೈತು ಇತ್ತೆಲ್ಲ ಮಲ್ಪುಂಡು ಒಂಜಿ ಫಸ್ಟ್ದ ಇರ್ನ ಉಪ್ಪು ಶುಂಠಿ ಬುಕ್ಕ ತೆಕ್ಕರೆದ ತಲ್ಲಿ ಬುಕ್ಕ ಬುಕ್ಕ ಮಾತ ಮಾಡ್ಬೋದು ಲತ್ತಂಡೆ ಅವು ಮಾತ ಮಾಡ್ಬೇಕು ಅಂಡ ಐಟ್ ವಿಶೇಷ ಎಂಜಿನ ಮಂಡ ಒಂಜಿ ಉಪ್ಪು ಶುಂಠಿ ಒಂಜಿ ತೆಕ್ಕರದಲ್ಲಿ ಉಪ್ಪು ಒಂಜಿ ಸೇವಾ ಬದುಪೆ ಸೇವ ಬದುಪೆ ಸೇವ ಬದುಪೆ ವಿಶೇಷ ಬುಕ್ಕ ಪರದ ಒಂಜಿ ಆಜಾಪುಣ ಮಾತ ಮಲ್ಪೇರು ಒಂಜಿ ಸೇವದ ಬಲ್ಲು ಒಂಜಿ ಮಲ್ಪೇರು ಅಂತ ಒಂಜಿ ವಿಶೇಷ ವಾಯಿಂಚಿತ್ತನ ನಮನೊಂಜಿ ನಮನೊಂಜಿ ನಟ್ಟಿಡ ಆಯ್ನಂಚಿತ್ತನ ಸೊತ್ತುಲಿನ ಬರೋ ಒಂಜಿ ಸಂಗ್ರಹ ಮಲ್ತದ ಒಂಜಿ ಅಡಿಗೆ ಮಲ್ತದ ಸುರುತ್ತರಿತ ಪುದ್ದುವರ್ದ ಬಣಸನ ಸಂಸಾರ ಪೂರ ಖುಷಿ ಇಟ್ಟು ಒಂಜಿ ಯಜಮಾನ್ರನ ಸಮ್ಮುಖ ಉಂಪುಣ ಒಂಜಿ ಬರಲು ಅದೇ ನಾನ ಈ ಸೋಣದ ತಿಂಗಳು ಧರ್ಮದ ತಿಂಗಳು ಪನ್ಪ ದೇವೇರಿನ ತಿಂಗಳು ಪನ್ಪ ಅತಂಡ ತುಡರದ ತಿಂಗಳು ಪನ್ಪ ಈ ಪೊರ್ತುಡು ದೈವೊಳಿಗೆ ಕೆಲವೊಂಜಿ ದೈವೊಳಿಗೆ ಪನಿಯಾರ ಪಾಡ್ನ ದೈವೊಳಿಗೆ ಬರೋ ನಡಪಣ ಆಂಡ ಈ ಅಪ್ಪೆ ಕಲ್ಲುರುಟಿನ ಸೇವೆ ಆವಡು ಆತನ ಬೇತೆ ಬೇತೆ ದೈವಳಿಗೆ ಒಂಜಿ ಈ ಕೋರಿದ ಅಟ್ಟನೆ ಮಲ್ಪನ ನೆತ್ತ ಬಗ್ಗೆ ಒಂತೆ ಪಲ್ಲೆ ಅವು ಸರಿಯಾ ಐತ ಕ್ರಮ ಎಂಚ ಮಲ್ಪೊಲ್ಯ ದಾನೆ ದಾಯ್ತ ಸಾಧಾರಣ ಎನ್ನ ಲೆಕ್ಕೋಡು 80 ಮುಟ್ಟ ಗೊತ್ತುಂಡು ಇತ್ತೆ ಮಾತ್ರ ಶುರುವಾತುಂಡು ಹಾಗೆ ಖುಷಿ ಆರಾಗ ಹೊರಣ ಜಡ ಅಗೇಲು ನಾವು ಬುಧವಾರ ಒಂದು ಅಗಿಲಿ ಬುಧವಾರ ಒಂದು ದೈವ ಬುಕ್ಕ ರಡ್ನೇ ಉಂಟು ಬುಧವಾರ ಬಂಡೈತೆ ಕೆಲವಾದಾಗ ಎಲ್ಲೆಣ್ಣೆ ಮಲ್ಪು ಇಲ್ಲ ಉದಯ ಬಂಡೆ ಇನ್ನು ಸಂಕ್ರಾಂತಿ ಎಲ್ಲ ಸಿಂಗರೇಡು ಕುರಲು ಕಟ್ಟುಡು ದುಂಬದ ಕ್ರಮ ಎಂಕಲ ಇತ್ತೆ ದುಂಬ ಎಂಕಲ ಮಲ್ಪದ ಎಂಕಲ ಇತ್ತೆ ಮಾರನೇ ಮಿಡಿ ಕಟ್ಟುನು ಪಣ್ಣ ವಿಷಯ ಅಂಚೆ ಬುಕ್ಕ ಇತ್ತೆ ಈ ಅಗೇಲು ಮಾತ ಮಲ್ಪಣ ಅವು ಕ್ರಮದಲ್ಲ ಇಜ್ಜಿ ಬೊಕ್ಕ ದೈವಲಿಗೆ ದೇವಕರಿಯೋಡು ಪರ್ವ ಕೊರ್ರ ಬಲ್ಲಿಂದ ಇಜ್ಜಿ ಏರ್ಲ ಕೊರ್ಪು ಜೇರಿಸೋನು ಬಾರಿ ಕಮ್ಮಿ ಅಂಡ ಕೊರ್ರ ಬಲ್ಲಿಂದ ಇಜ್ಜಿ ಬಂತಂತ ಹಿರೇ ಪಾಡ್ದು ಇತ್ತೆ ಪತ್ತು ಹಿರೇ ಪಾಡ್ನವೋ ಎಣಮ ಹಿರೇ ಪಾಡ್ನೋ ಬುತುರುಳ್ಳೋ ಆತ ಇಜ್ಜಿ ರಡ್ಡು ರಡ್ಡು ಹಿರೇ ಪಾಡ್ದು ಒಂಜಿ ಪಂಚಕಜ್ಜಿ ಮಲ್ತದು ಒಂಜಿ ಬೊಂಡಜ್ಜಿ ಕೈ ಮುಗಿಯೋದು ದಾಲ ಒಂದಾರೆ ಎಡ್ಡೆನೆ ಕೊರಲ್ನ ಕಟ್ಟನೆ ಹಿಡಿದು ಬುಕ್ಕ ಹಸಿರಗಿರಿಯೋಡು ಅಗೇಲು ಪಾಡ್ನೋ ಇತ್ತಂಡ ಐಟ್ ಮಲ್ಲ ಬೂತೊಲಿಗೆ ಮಾತ ಇಜ್ಜಿ ಇಜ್ಜಿ ಎಲ್ಲ ಬೂತೊಲಿಗೆ ಬಾಡುಂಡ ಪರ್ಬ ಕರಿಯು ಪರ್ಬ ಕರಿಯು ಕರಿಯು ಐಕು ದುಂಬಿಜಿ ಐಕು ಐದು ಬುಕ್ಕ ಪರ್ಬ ಕರಿದು ದುಂಬದ ಶಾಸ್ತ್ರ ಪ್ರಕಾರ ಅಣಿ ಏರಿದ ನೇಮ ಓಡಾಂಡ ಮಕರ ಸಂಕ್ರಾಂತಿ ಕರಿಯು ಮಕರ ಸಂಕ್ರಾಂತಿ ಕರಿ ಬೊಕ್ಕನೆ ಅಣಿ ಏರ್ದ ದೈವಳಿಗೆ ನೇಮ ನೇಮ ಇತ್ತೆ ಪೋಲ ಒಳಾತ ವಿಷಯ ಮಲ್ಲ ಮಲ್ಲ ದೇವಿಲಿ ಅಣಿ ಏರ್ದು ಬುಕ್ಕನೆ ಪತ್ತನಾಜದಪ್ಪ ದೇವರು ದೇವರು ಉಳಯನಾಗ ಅಣಿ ದೇವರು ವಿಧೇಯ ಬರಂದೆ ಅಣಿ ಕಟ್ಟಿಯರು ಇಜ್ಜಿ ಅಂಚಿನ ಒಂಜಿ ವಿಶೇಷತೆ ನಮ್ಮ ತುಳುನಾಡು ನಡತ್ತೊಂದು ಇತ್ತು ನಾವು ಅದೇ ನನ್ನ ವಿಶೇಷವಾದ ದೈವೋಳೆನ ಪುಜಾರ್ಮೆದ ಕೆಲಸನ ಮಲ್ತೊಂದು ಇತ್ತನಾರ್ ಭಾರಿ ಒಂಜಿ ಪುಗಾರ್ತೆ ಪಡೆನಾರ್ ಅಂತೂ ನಿಷ್ಠಾವಂತೇನೆ ಪನೊಲಿ ಅದೇ ಏತೋ ಒಂಜಿ ಸಾನ ಮುಂಡೆಲ್ಲಡು ಮಾತ ಆ ದೈವೋಳೆನ ಚಾಕ್ರಿ ಮಲ್ತನಾರ್ ಆ ಚಾಕ್ರಿ ಮಲ್ಪೊಡು ಯೋಗಲ ಬೋಡು ಭಾಗ್ಯಲ ಬೋಡು ಅಪಗ ಅವೆತ್ತ ಬಗೆಟ್ ಒಂಜಿ ಪುಜಾರ್ಮೆ ಗುರಿ ಉಂತೋಡು ಇತ್ತನ ಆಯನ ನಿಷ್ಠೆ ಅಥವಾ ಆಯನ ನಿಯಮ ನೆತ್ತ ಬಗ್ಗೆ ಒಂದು ತೆರಿಪಾದ ಕೊರ್ಲಿ ನಾಯಿ ದುಂಬದ ಕ್ರಮ ಉಂಟು ಇಂಕ್ಲಿಗೆ ಮಾತ್ರ ಮಂಡೆ ಇಂಕದಾಲ ಒಂಜಿ ಕೈಗಾರಿಗಾವಡು ಒಂಜಿ ವಾ ಒಂಜಿ ಕೆಲಸ ತೊಂದರೆ ಆಗ್ತದೆ ಎಣ್ಣ ಇಡೀ ಹಾಕ್ಲಿಲ್ಲ ಆಗಲೇ 85 ವರ್ಷ ಮುಟ್ಟ ಇತ್ತು ಕೆಲಸ ಮಾಡ್ತೀರಪ್ಪ ಮತ್ತೆ ಕೆಲಸ ಕಮ್ಮಿ ಆ ಸಂದರ್ಭ ಹಣದ ಮಾಡ್ತೀರಿ ಆಲ ಒಂಜಿ ತೊಂದರೆ ಆಗ್ತದೆ ಅಂಚೆ ಏನಿಲ್ಲ ಅಂಚೆನೆ ಹಾಕ್ಲಿ ಅವಾಗ ಇನ್ನು ನಮ್ಮ ದಾಯ್ತ ಮಾಡಿಲ್ಲ ನಮ್ಮ ಒಂಜಿ ಮತ್ತೊಂದಿತ್ತಿನ ಕೆಲಸ ಒಂಜಿ ಗುರು ಬುಡುಗಿ ಗುರು ಜನ ಬೇಲೆ ಮಾತ್ರ ಪ್ರಯೋಜನ ಪ್ರಯೋಜನ ಅಂಚೆ ಗ್ರಾಮಡು ಮಾತ್ರ ತುಂಬು ತೇರಿನ ಪೂರ ಇತ್ತೇರಿ ಅಕ್ಲು ಮಾತ್ರ ಇತ್ತು ಬಂಡೇರಿ ನಮ್ಮ ನಮ್ಮ ಪಿ ಟಿ ಮಾಸ್ಟರ್ನ ರಂಗಪ್ಪ ಜೇರಿಂದ ಇತ್ತೇರಿ ಭಾರಿ ಪ್ರಾಯದಾರ ಅಪ್ಪ ಯಾನು ಪಂಡೆ ಈ ಎರಡು ಮುಖದ ಸಂಬಳ ಬೆಂದದು ಏನೇನ ಜೋಕುಲಿಗೆ ಅಲ್ಪ ಇದು ಏತು ದಿನ ಎಂಕ್ಲಿ ಮೂಲ ಆಪುಂಡು ಎಂಕ್ಲಿಗೆ ಮಕರ ಸಂಕ್ರಾಂತಿಗೆ ಕೈಲಿ ಕಡ್ಪೆರಗ ಬೋಡು ಐದು ಬುಕ್ಕ ಎಂಕ್ಲಿಗೆ ನೇಮ ಎಲ್ಲ ನೇಮ ಈ ಭಂಡಾರನು ಪೂರ ದಿಕ್ಕೆರ ಬೋಡು ದಿಕ್ಕೆರ ಜನ ಇತ್ತು ಮುಟ್ಟೋಡು ಅಕ್ಲು ಮುಟ್ಟರೆ ಜೀರ್ಲ ಎಂಕಲ ಎತ್ತು ಕೊರುಡು ಇದನ್ನ ಮಾತ್ರ ಮಸ್ತ್ ಕೆಲಸ ಮೂಜಿ ನಿಂತ ನೇಮ ಮತ್ತೆ ಏನಾದ್ರು ಸಾಧ್ಯನೇ ಜೀವಂಡೆ ಆರು ನಡೆಟ್ಟು ಅಂತದ್ದು ಬಂಡೇರು ಎಲ್ಲ ನಿಕ್ಕ ಸೋರು ಬತ್ತನವಾಗ ಪಿರಪ್ಪನಿಗೆ ತಿಕ್ಕಂದವು ಅಪ್ಪ ಎಣ್ಣ ಬಾಯಿಡಾಂಡ್ ನಮ್ಮ ಸೀಮೆಯನ್ನು ಕಾಪುನ ಶಾಸನೀಶ್ವರ ದೇವೇರುಳ್ಳೇರು ಇಕ್ಲಿ ಇತ್ತಾಡಿ ಬರುಡು ಬತ್ತದ ಅಲ್ಪ ದೇವರ ಪೂಜೆ ಪೋಡು ಪೂಟು ಬತ್ತಂಡ ಅಡ್ಡಿಚ್ಚಿ ಪೂಜೆ ಮಲ್ಪೊಳಿ ದೇವೇರನ ಅಪ್ಪನೇ ಆಂಡ್ ಅಂಚೆ ಶುರು ಮಾಡ್ತಾನೆ ಅಂಚೆ ಶುರು ಮಾಡ್ತದೆ ಮತ್ತೆ ಮಗಕ್ಕೆ ಬರುತ್ತೆ ಆಗಲೇ ನಾವೇ ರೀತಿ ಮಾಡ್ತದೆ ಪಟ್ಟಿ ಪಟ್ಟಿ ಕೊಡ್ಕೊಂಡು ಉಂಟು ಶುರು ಮಾಡ್ಕೊಂಡು ಇತ್ತೆ ಮತ್ತು ಕುಂಟುಗೆ ಲೆಕ್ಕ ಜೇತಲು ಉಂಟು ಅಪ್ಪಗ ಒಂಜಿ ಕುಂಟು ಬಂಡ ಭಾರಿ ಪೆರಿಗ ಅಂಚೆ ಒಂಜಿ ವೈರಸಲ ಒಂಜಿ ಮುಂಡಲ ಅತನ ಖರ್ಚು ಎಂಗ್ಲೆ ಖರ್ಚೆ ಪಡ್ನ ಎಂಕ್ಲನ ಅಭ್ಯಾಸ ಖರ್ಚದ ಕುಂಟಿ ಅವು ಕೊರ್ನ ಕೊರ್ಪೇರು ಅವು ಕೊರ್ದು ಐನು ಬಚ್ಚಿರೆ ಅದನ್ನ ಒಂಜಿ ಬಜ್ಜಿ ಇಲ್ಲ ಉಂಟು ರಡ್ಡು ಪೂಲ್ ಅವು ಒಂಜಿ ಪಟ್ಟಿ ಅನ್ನ ದೀರುಜಿ ಅನ್ನ ಬೇಡ ಮಲ್ಪ ಒಂದು ಬರ್ಪ ಆ ಪಟ್ಟಿಗೆ ನೋಡು ಆ ಪಟ್ಟಿ ಜೊತ್ತೊಂದು ಅಲ್ಪ ಅವನ ನಿಷ್ಠೆಯನ್ನು ಮುಖ ಎಂಕ್ಲ ಪಾಲಿಸೋಡು ಈ ಪಟ್ಟಿದಿಕ್ಕ ನೋಡಿದ ಇಂಕ್ಲ ದಾನಂಗ್ಲ ಮತ್ತು ಸರಿ ವೈಕ್ ಮಾತಾ ದೇವಿಯರಿಗಳ ಆವುದಲ್ಲ ರಾಜ್ಯ ದೇವಿಯರಿಗೆ ಪೂರ ಪಟ್ಟಿ ಐನೇನೆ ಅವಳು ರಾಜ್ಯದ ದೇವಿಗಳದ ಚಾಕ್ರಿ ಪಟ್ಟಿ ಐನಾಕ್ಲೆ ಅವಳು ಸೊ ಇತ್ತೆ ಬಗ್ಗೆ ಮಾತೊಂದಲ್ಲಿ ಬುಕ್ಕ ಐನ ನಿಷ್ಠೆ ಕ್ರಮ ಇಂಜಿನ ಮಂಡ ಕೈಲಿ ಕಡ್ತ ನಡೆದಕ್ಕೆ ಊರ್ಲ ತಡೆಯರೇಜಿ ಏರ್ನೆಲ್ಲ ಒಣಸ್ ಮಾಡ್ಬೇರೇಜಿ ನೇಮಗು ಏನು ಪೋಪೆದೆ ನೇಮಗು ಭಾರಿ ವಿಷ್ಣುಪುರ ದೇವಸ್ಥಾನಕ್ಕೂ ಉಳಿ ದೇವಸ್ಥಾನ ಪೂರ ಪೋಪೆದೆ ಪೋಂಡ ನೇಮ ಬಿರಿ ಬಿಟ್ಟು ಮುಂತೇರಿ ಗುಡ್ಪಣ ವ್ಯವಸ್ಥೆ ದುಂಬಿ ಪಂಡದು ಬುಡು ವ್ಯವಸ್ಥೆ ಉಂಟು ಅಂಚೆ ಮಾತ್ರ ಪೋಳಿ ಅವು ಇಂಗ್ಲ ಬಡಸನ ನಿಜವಾದ ಜನಪಾರ ಬಲ್ಲಿ ಪೋಂಡ ಅಂಚೆ ಬತ್ತಿ ಇಲ್ಲದೆ ಮೂಲೆ ಬತ್ತು ಮೀದಿ ಮೂಲೆ ಇರ್ತದೆ ಇಂಚೆ ಪೋಳು ಕ್ರಮ ಉಂಟು ಇತ್ತನೇಟ ಇಂಚೆ ನಡತೊಂದುಂಟು ಬುಕ್ಕ ಎಂಕ್ಲಿಗೆ ಅಲ್ಪ ಭಂಡಾರದ ಎಪ್ಪುಣ ದುಮ್ಮನಾಣಿ ಎಂಕ್ಲ ಆಳ್ದು ತಡೆವು ಊಲು ಈ ಭಂಡಾರದ ಇಲ್ಲಲು ಎಂಕ್ಲ ತಡೆವು ಅಲ್ಪ ಇಪ್ಪೊಡು ಅಲ್ಲಿ ಜಪ್ಪೊಡು ಲೆಕ್ಕ ಹೊಸ ಪಜೆ ಮಾತಾಕ್ಲು ಕೊರ್ಪೇರು ಜೆಪ್ಪುಡು ಕೈತೆ ಈ ತಿರುಪು ಕತ್ತಲೆ ಪೂರ್ಣ ಪೋಪುಡು ಬರ್ಪ ಪಂಡೈತೆಗೆ ಮಡ್ಡಲಿ ಮಾತೆ ಪಣೀರದಲ್ಲಿ ಇಜ್ಜೆವು ಮಕರ ಸಂಕ್ರಾಂತಿ ದಾನಿ ಕೈಲಿ ಕಡ್ತಂಡ ಪದರಾಡಿಟ್ಟು ಬಣ್ಣ ಮುಗ್ಗೇರಡಕದ ಬೆರಿಕ್ ಅಲ್ಲ ನೇಮ ನಿಗಂಟಿ ಮಾಯೇರೆಲ್ಲ ಪಣೇರಿ ಅಲ್ಲಿಗೆ ದೇವಗಳು ಪೂರ ಈ ಗ್ರಾಮದ ಕಟ್ಲೆ ಗ್ರಾಮದ ಈ ಗ್ರಾಮದ ಕಟ್ಟು ಗ್ರಾಮದ ಕಟ್ಟುವರ ಮೇಲೆ ಐತೆ ಇತ್ತೆ ಪೋಸ್ಟರ್ ಸಾಸನು ತೀರು ಕೈಲಿ ಕಡ್ತಲ್ಲ ಆಗುಂಡು ಅಲ್ಲಿ ಭಾರಿ ದೇವಸ್ಥಾನ ಒಂಜಿ ಪೋಂಡಿ ಎಂಕ ತೀರಿ ಅಲ್ಲಿ ಪೂರ ಒಂಜಿ ಒಂಜೇನೈತೆ ಕೈಲಿಗಳು ಏರ ಮಡ್ಡಿಲಿಗಿನ ಏರ ಕೈಲಿ ಕಟ್ಕೊಂಡು ಅವು ಇಂಚೆ ಪಾಡು ಇಂಚೆ ಕ್ರಮಣ ಅಂಚೆ ಆತುಂಡು ಬೊಕ್ಕ ಎಂಕ್ಲೆ ಮಾತದಾಯ್ತು ಉಂಡ ಪಟ್ಟಿ ಐನಕ್ಲು ಪಟ್ಟಿ ಐನಕ್ಲು ದೇವರಿಗೆ ಹೋಮ ಪನ್ಪೇರು ಎಂಕ್ಲೆ ಮಾತ ದೆಯ್ಯಗು ಸೋಮ ಅಂತ ಉಂಟು ಅಪ್ಪಗ ಆ ಸೋಮ ದಿವಸ ನೇಮ ಅವೇ ಸೋಮ ಪನ್ಪಿನ ಬಹು ಮುಖ್ಯವಾಯಿನ ಒಂಜಿ ಪಾತ್ರ ಕ್ರಮ ಪ್ರಕಾರ ಮಲ್ಪು ಅವು ಮಾತದ ಅಂದು ಹಾಗೆ ಕಟ್ಟಣಾಗಿ ಎಣ್ಣೆ ಕೊರದು ಏನು ಎಂಕಲ ಮೀಯೊಂದು ಬರ್ತದೆ ಎಂಕಲ್ನ ಡ್ರೆಸ್ ಅದು ಸೋಮ ಕೊಡ್ನಾಗ ಆಯ್ ತೆಂಬರೆ ಬರ್ತದೆ ಅಲ್ಪ ಉಂಟು ಉಂಟೋಡು ಆಯ್ ತೆಂಬರೆ ಬಿಟ್ಟು ತೆಂಬರೆ ಬಿಡಕ್ಲ ಸೋಮ ಆಯಿನ ಬೆಟ್ಟಿಗೆ ಒಂಜಿ ಕುಕ್ಕೆ ನೀರು ಅನ್ಬಿಟ್ಟು ಮಂಜುಡು ದಿನ ಅನ್ಬಿಟ್ಟು ಐನು ದಿನ ಪಾಡ್ದು ಒಂಜಿ ಪಂಬೇಡು ಒಂಜಿ ಸೇರುಡು ಐನ ಆದತಿ ಪಿದಾಯಿ ಕೊಂಡು ಕೊರಡೆ ಆಗ ನೀನು ಅವಿ ಆಣ ನೇಮ ಅಲ್ಪ ಎದುರು ಕೊತ್ತಾರ ನೀನೆ ಅವಿ ಇತ್ತೆ ಮತ್ತೆ ಬೇತೆ ದುಂಬು ದುಂಬೆ ಪಣ್ಣ ವಿಷಯ ಅಂತೂ ಧರ್ಮ ಪ್ರಕಾರ ಅಂಚ ಅವಳು ಐದು ಬುಕ್ಕ ಆಗ ಐದು ಬಚ್ಚರೆ ಒಂಜಿ ಬಜ್ಜೆ ಇದು ಕೊರು ಕೊರುದು ಆಯ್ ಒಂದು ಹೊಸಯದ ಪಟ್ಟಿ ಆಯ್ ಅಲ್ಪ ದೀವದ ಹೊಸ ಪುಗಾರದು ಒಲ್ಪ ಪೊಟ್ಟು ಒಳ್ಳು ಪೊತ್ತು ಮಾಡಿದ ಪಣಪೆ ಪೂರ ಹತ್ತು ದೈವದ ಪಂಡಗಿಲ್ಲ ಸುರುತ ಮಲ್ಲ ದೈವ ಒಂಜಿ ಪಂಡಲ ಪಂಡೋಡು ಬುಕ್ಕ ಅಂತ ಕಟ್ಟುಕಟ್ಟಲೇನು ಅಂತಲ್ಲ ಆ ದೈವದ ಬೀರ ಸರಿಯಾದ ಪಂಡದು ಆಯ ಬುಕ್ಕ ಆಗದಲ್ಲ ಕೊರ್ಪುಣದಲ್ಲ ಕುಂಟ ಗಿಂಟದಲ್ಲ ಇತ್ತಿನ ಕೊರೋಲಿ ಎಂತ ಆಯ ಕಟ್ಟೆ ಬೇಡ ಒಂಜಿ ರೀತಿ ನೇಮ ಅದೇ ನನ್ನ ಐಟ್ಲ ವಿಶೇಷವಾದ ಅವು ಎತ್ತೋ ದೈವಸ್ಥಾನ ಮಾತ ಆ ಒಂಜಿ ಕೆಲವು ಕಟ್ಟೆಲೆಡು ಮಾತ ಪ್ರತಿಷ್ಠೆನ ಮಾತ ಮಲ್ತಿಂಚಿತ್ನ ಹಿರಿಮೇಲ ಈರೆಗೂ ಉಂಟು ನೆತ್ತ ಬಗ್ಗೆ ಒಂಜಿ ಪ್ರತಿಷ್ಠೆದ ಕ್ರಮ ಎಂಚ ಬೊಕ ವಾವಾ ದೈವಳಿನ ಪ್ರತಿಷ್ಠೆ ಮಾತ ಮಲ್ಪೊಳಿ ನೆತ್ತ ಬಗ್ಗೆ ತೆರಿಪಾದು ಕೊರ್ಲಿ ದೈವನ ಎಕ್ಕಲ ಮಲ್ತೊಂದಿತ್ತು ನಾವು ಏನಿತ್ತೆ ಮಲ್ತೊಂದಿತ್ತು ನಾವಲ್ಲ ಇಲ್ಲಿ ಒಕ್ಕೆಲ್ಲ ಮಲ್ತದೆ ಎಣ್ಣ ಅಮ್ಮೆರ್ಲ ಮಲ್ತದೆ ನಿಕ್ಲ ಹಿರಿಯ ಅಕ್ಕನ ಕಾಲ ಹಿಡಿದ ಬಂತು ಹೋಯ್ತು ಸಂಕರ ಐತೆ ತೀರಿ ಮುಲ್ಪೊಂಜಿ ಎರಡು ಬುಜಿ ಮತ್ತು ನೂಕ ವಾಲ್ಪೊಂಜಿ ಅಕಡೆ ಮತ್ತೆ ಇತ್ತೆ ಮತ್ತೆ ಎಡ್ಡೆ ಆತೀರಿ ಎಡ್ಡೆ ಇಲ್ಲ ಕಟ್ಟದಿರು ಸುಮಾರು ವರ್ಷ ಸಂಗತಿ ಮಣ್ಣೆ ದೈವಗಳ ಅಂಚನೆ ದೈವ ಉಂಡ ಈ ರಕ್ತೇಶ್ವರಿಗೆ ಬ್ರಾಣೆ ಅವಳು ಕುಟುಂಬದ ದೈವವು ಬ್ರಾಣೆ ಅವಳು ಒಂದು ಆಯನ ಕುಟುಂಬ ಆಯನ ತೀರಿಂಡ ಒರಿಯನ ತೀರಿ ತೀರಿನ ದೀವೊಂದು ಐನು ಮಲ್ಪೊಲಿ ಅಂಚ ಮತ್ತೆ ಉಂಡು ರಕ್ತೇಶ್ವರಿ ಮಲ್ಲದೇವಿ ಕಾಪು ಜಾಗಡಿತನ ಮಲ್ಲದೇವರಿಗೆ ಕಾಪು ಬುಕ್ಕ ಮಲ್ಲ ಪಂಜುರ್ಲಿಗಳ ಅಂಚನೆ ಜಾಗಡಿತನಿಗೆ ಬ್ರಾಣಿ ಗೋಡು ಶುದ್ಧ ಮಲ್ಪು ಅವತ್ತು ಇತ್ತೆ ನಿಖಲ್ ಮಲ್ಪುನಂಚಿನ ಪ್ರತಿಷ್ಠೆತ ಅದೇ ಅವತ್ತ ಕ್ರಮ ಎಂಚ ಎಂಕ್ಲ ಪ್ರತಿಷ್ಠೆತೆ ಇಲ್ಲಿ ಒಂಜಿ ಕುಟುಂಬದ ದೈವ ಅವಡ ತನ್ನೊಂಜಿ ಜಾಗದನಲ್ಲ ಎಂಕಲ್ನ ಎಲ್ಯ ಮಠದ ಎಂಕಲೆ ಮಲ್ಲಜ್ಜಿ ಮಲ್ಲ ಮಠದ ಎಂಕಲ್ ನಾಟದ ಅಲಜ್ಜಿ ಎಂಕಲೆ ತಗೊಂಡ ಅಲ್ಲಿ ದಾನಂಡ ನಿಕಲ್ ಒಂಜಿ ವಸ್ತು ಇತ್ತದ ಕಾಲ ದುಮ್ಮತಾವು ಇತ್ತೆ ದಲ ಒಂಜಿ ವಸ್ತು ಕೊಂಡ್ರು ಬಾರ ಒಂಜಿ ಮುಗ ಮುಗ ಕೊಂಡೊತ್ತಡ ಐಕ್ ಒಂಜಿ ತಗೊಂಡದ್ದು ಇತ್ತೆ ಕತ್ತಲೆ ಗುರುನಾಗ ಐಕ್ ಒಂಜಿ ಬಲಿ ಗುರು ಒಂಜಿ ಕೋರಿ ಕುಯ್ಯುಡು ಕೋರಿ ಕೊಯ್ಯಿನಾಗ ಐಕ್ ಪೊರಿ ಮತ ಪಾಡೋಡು ಪೊರಿ ವರೆಗೆ ದಿಂಜ ಪಾಡೋಡು ಇತ್ತಂತ ಕಲಿಗಿಲಿ ಮತ ಹೊಡಿ ಅವು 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 ಬಂದ ಬೋಡೈಕ್ ಬೊಚ್ಚಾನ ಕಲಿ ಬೊಚ್ಚಾನ ಕಲಿ ಅಗತ್ಯ ಬುಕ್ಕ ಬಾಕಿದಲ್ಲ ಅಂಚ ಐನು ಮಾತ ಅದಕ್ಕೆ ಬುಡುಂಡು ಓ ಇದೇವು ಬುಡದಾದ ಪಿರ ಐಕ್ ನಮ್ಮ ಕುರ್ದಿ ಮಾತ ಮೈಪೆರುಂಡು ಕುರ್ದಿ ನೀರು ಕಡ್ಡೆ ಕಡ್ಡೆನೆ ಮೈಪೋಡು ಮೈತ ಪೊರಿ ಪೂರ ಬೊಲ್ಲ ಬೋಪು ಐದು ಬೊಕ್ಕ ಇರ್ನ ಪೇರು ನೆಯ್ಯಿ ಪೂರ ಐಕ್ ಕೊರಡು ದೇವು ಕೊರುದು ಬೊಕ್ಕ ಕ್ಲೀನ್ ಮತ್ತು ತೆಕ್ಕು ದೆಕ್ಕದಾದ ಒಂಜಿ ಅಂಡೆ ಇರ್ನ ಒಂಜಿ ಐಕ್ ಒಂಜಿ ಪತ್ತನ ಒಂಜಿ ಅಂಡೆ ಬೋಡು ಆ ಅಂಡೆಡ್ ಆ ಮುಗುನು ಇರು ದೀಡೋಡು ದೀಡ್ನಾಗ ಐಟ್ ಒಂಜಿ ತಾರ ಬೋಡು ಹಿಡಿದು ಬೊಕ್ಕ ಏಪ ಪ್ರತಿಷ್ಠೆ ಮಲ್ಪುಣ ಆತಂತ ಪಾತ್ರೆ ಕೊರದು ಅವು ಒಂಜಿ ಇಪ್ಪುಂಡು ಆ ಪ್ರತಿಷ್ಠೆ ದಾನಿ ಆ ಬಟ್ರ ಹೊರಡು ಅಥವಾ ಎಂಕಲ ಪಾಡು ಅಲ್ಲಿ ಕ್ಲೀನ್ ದಿಕ್ಕೊಡು ಮುಗುಣವಾದ ಕಪ್ಪಾದಿತ್ತು ಕ್ಲೀನ್ ದಿಕ್ಕೊಡು ಬೊಕ್ಕ ತಾರ ಎಲ್ಲ ದಿಕ್ಕೊಡು ದಿಕ್ಕದಾದ ನಮ್ಮ ಅಲ್ಪ ಪಿದೈ ಉಲಾಯಿ ಕೊಡು ಅಲ್ಪ ದೀವೋಡು ಆ ಬಟ್ರೆ ಇತ್ತೆಗ ಅಕಲೆ ಕೊಣಪೇರು ಜನ ಅಲ್ಪ ಕೊಣಪೇರು ಆ ಐನು ಕೊಡೋದಲ್ಲ ಏನು ಕೊಡೋದು ಬಂದಾಗ ನಮ್ಮ ತುಳಸಿ ಗಟ್ಟಿ ಒಂಜಿ ಸುತ್ತು ಬತ್ತದ ತಾರ ಐನಂಚೆ ಹಾಕದು ಎಣ್ಣು ತಾರೆ ಕೊಡು ಆರು ಕಲಶ ಮಾಯ್ತು ಪೊಗ್ಗಣೆ ಇದ್ದು ಮೊದಲು ಉಳ್ಪಣೆ ಉಂಟು ಐಡಿಗೆ ಕಲಶ ಮಾಯ್ತು ಅಣೆ ಆಕಡೆ ಬೊಕ್ಕ ಕೈಟಿ ದದನು ಬೇರೆ ಈತ ಕೈಟಿ ದಂಡಿ ಈತ ಕಳೆದ ಎಕ್ಕಲೆ ಕತ್ತಿ ಮಾಡಿ ಕೊರ್ಪುಂಡ್ಲ ಹಾಂ ವಾಪಸ್ ಅಂತಾರೆ ಅವು ತಡ್ಡಾಡಿ ದೀಪಣ ಜಂಜಿರ ಮುಲ್ಪಣ್ಣಕ್ಕೆಲ್ಲ ಮುಲ್ಪ ತಾಂಡ್ ಪೋಲು ಅಳಿಜಿಡು ಜೋಗಿತೆ ಅವು ಕೊರ್ರಬಲ್ಲಿ ಯಾನ್ ದೆಪ್ಪ വേണ്ട ಮೊಟ್ಟುಡು ದೀಪಣ ಒಂಜಿ ವಸ್ತು ಒಬ್ಬಂಡಲ ಇದು ದಯ ದೀಪಣ ಕೈಟು ಕೊರ್ರ ಬೆಲ್ಲಿ ಉಂಟು ಎಂಕಲ ದೇವಸ್ಥಾನ ಹೋಗುಂಟು ಅಂಚೆ ಇದು ಮತ್ತೆ ಸುಮಾರು ಮಾತಾರಾಂಡ ಇಟ್ಟು ಥರ ಮತ್ತೆ ಕೆಲವು ಒಂತಂತೆ ದುಂಬುದೇರಿ ಆಗ್ಲಿಜ್ಜಾರ ಫಂಡಿರು ಅವ ಒಂದು ಈಗ ಏನು ಮಾಡಿ ಇರು ಬಾರಿ ವಿಷ್ಣು ದೇವಸ್ಥಾನ ಹೋಗಲಿ ಇಲ್ಲಿಗೆ ಹುಲಿ ದೇವಸ್ಥಾನ ಹೋಗಲಿ ಅಲ್ಪ ಎಂಕ್ಲೆಗ್ ಪೂತಮಾಲೆ ಪಾಡೋದು ಧ್ಯಾನ ಹೊಂಟ್ಪಿ ಎಂಕ್ಲೆ ಪೂತಮಾಲೆ ಪಾಡದು ಐದು ಕತ್ತಿ ಮನೆ ಎಂಕ್ಲೆಗ್ ಪೂ ಪ್ರಪ ಒಂದು ಕೊರ್ರೆ ಉಂಟು ಎಂಕ್ಲೆ ಪೂವರಿ ಮಾತ ಕೊರ್ರೆ ಉಂಟು ಅಕ್ಲೆ ಕೊರ್ನ ಅಕ್ಲೆ ಕೊರ್ಪು ನಾವು ಸವಲಣ ಮಣಿ ಎಂಚಿನ ಉಂಟು ಐನು ಕೊಯ್ಕ ಕೈಟು ಕೊರ್ನಾಗ ಐಕ್ ಪಾಡ್ದು ದೇವತೊಂಡ ಅಂಚೆ ಕೊರ್ಪುಂಡ ಕೆಲಸ ಮಾಡ್ಕೊಂಡು ಅನಿಕ್ ಎಡ್ಡಲ ಮಲ್ಪಲ್ಲಿ ಮತ್ತೆ ಒಂದೆಟ್ಟು ಹಣಕ ಬೊಕ್ಕ ಮತ್ತೆ ಕೇಳಿದನಕ ಅಂಚನೆ ಆವಡ ಅಂಚೆ ಇತ್ತೆ ಮಗೆ ಹೋಪಿ ಹಿಂಗೆ ಮೊಟ್ಟು ಬರ್ತಾರೆ ಅಂಚೆ ಮತ್ತೆ ಅವ ಇನ್ನ ಕ್ರಮ ಅಲ್ಪಾಡ್ದು ಭಂಡಾರ ಜಪ್ಪುನಕ ಬೊಕ್ಕ ರಡ್ನೇ ಅಂಚಿನ ಬಂಡ ಕಪ್ರ ಬುಲಿ ಅವಳು ಕಪ್ರ ಬುಲಿ ಪದ್ನಾಜಿ ತುಂಡು ಪೂಳು ಪದ್ನಾಜಿ ಮುಪ್ಪ ಬಚ್ಚಿರ ಅದು ಆಪುಂಡು ಪದ್ನಾಜಿ ಪಟ್ಟೆ ಅವಳು ಎರಡು ಎರಡು ಬಚ್ಚಿರ ಐಟು ಎರಡು ಎರಡು ತುಂಡು ಪೂಳು ದಿವು ಐದು ಬೊಕ್ಕ ತಾರಾಯಿ ನರಿಪೋಡು ನರಿತದೈನು ಪೂಳು ಮಲ್ಪೋಡು ಪೂಳು ಮಲ್ತ ಪಟ್ಟಿಡು ಪೂರ ಐಟು ದಿವೋಡು ದೀದಾದು ದೀಟಿಗೆ ಗೊತ್ತವಳು ದೀಟಿಗೆ ಗೊತ್ತಾದ ಯಾಕೆ ಪ್ರಾರ್ಥನೆ ಜಾಗ ಹೋಗ್ತದೆ ದೀಟಿಗೆ ಗೊತ್ತಾದ ದೀಟಿಗೆ ಆರೈತಿ ಮಾಡ್ತಾನೆ ಅವು ದೇವರಿಗೆ ಸಮರ್ಪಣೆ ಆಡವು ಐದು ಬುಕ್ಕ ಲೆತ್ತನು ಏರು ಅಸ್ರಾವಣಿರುಳ್ಳಿರ ಅಂತ ಅಸ್ರಾವಣಿರಿಗೆ ಐದು ಕೊರ್ರೇಜಿ ಪಟ್ಟಿ ಐನಕ್ಲಿಗೆ ಮಾತ್ರ ಪಟ್ಟಿ ಐನಕ್ಲಿಗೆ ಮಾತ್ರ ಕಪ್ರದ ಬುಲ್ಲಿ ಐದನೇ ಅಂಕಲ್ ಅಕ್ಲೆ ಅಲ್ಲಿತ್ತಂಜಿ ಸುದ್ದ ಬತ್ತನ ಪಟ್ಟಣಗಳು ಇಪ್ಪುವಿರು ಅತ್ತನ ಗ್ರಾಮದ ಇಪ್ಪುವಿರು ಅಕ್ಲೆ ಎಂಕಲ ಪಿಂಗಾರದ ಸಾಲ ಕೊಡಿ ರೇಟ್ ಪಾಡ್ದು ಕೊರ್ಪು ಕಾ ಪೂಜಾರ ಮೇಲೆ ಮಡ್ಯೊಳಗ ಸೇರಿಗಾರಾಗ ಕಾಪಾಗ ಮುಟ್ಯಾತಾಗ ಪಲ್ಲೆಂಗಿದೆ ಅಕ್ಲು ಮಾತ್ರ ಮುಟ್ಟನಕ ಅಕ್ಲು ಪೂರ ಪಟ್ಟಿ ಆಯ್ನಕ್ಲೇ ಅವಳು ಅಕ್ಲೆಗ್ಲ ಪಟ್ಟಿ ಅವಳು ಅಕ್ಲೆಲ್ಲ ಪಟ್ಟಿ ಒಲ್ಲ ಅವು ಪಟ್ಟಿ ಆಯ್ನಕ್ಲ ಅವು ಅವನ ಅಕ್ಲಿಗೆ ಐನು ಮಾತ ಅಂಕ್ಲ ಕೊರಡು ಅಕ್ಲಿ ಬುಕ್ಕ ಗುತ್ತು ಬರಿಕೆ ಬರಿಕೆದಕ್ಲಿ ಕೊರುಂಗ್ ಕೊರದು ಅದು ಬಂಡಾರ ಕೈಟು ಬತ್ತನ ಕೈಟು ಪಲ್ಲೆಗಿದೆ ಪಲ್ಲೆಗಿದೆ ಕೊಳದು ಒತ್ತುಂಡು ಕೊಳದು ಬತ್ತದು ಅದು ಆಯ್ನಕ್ಕೆ ಒಂದು ಸೊತ್ತು ಮಿಡಿ ಬತ್ತಂಡು ಕೇಳ್ತಂಡು ಕೇಳ್ತಿ ಬೆಟ್ಟಿಗೆ ಕಾರಿಗೆ ಮತ್ತು ನೀರು ಮೈತುಂಡು ರಡ್ಡ ಒಂಜಿ ಬೊಂಡ ಕೊಡತ್ತದ ಮಾತ ದೀಂಡು ಬೊಂಡ ನೀರು ನೀಟಿ ಇಡು ಜಾರತ್ತೆ ಹೊರತ್ತ ಮಾಡಿ ಹೊರತ್ತ ಮಟ್ಟದ ಒಂಜಿ ಆಡೆಗೆ ಆಂಡು ಐದಕ್ಕೆ ಎಣ್ಣೆ ಕೊರಪುಣೆ ಕಟ್ಟಣ ಬುಕ್ಕ ಬುಕ್ಕದ ಕಾರ್ಯಭಾರ ಮುಂದುವರಿಸೋದು ಅದೇ ಇತ್ತೆ ದೈವಳಿನ ಪ್ರತಿಷ್ಠೆದ ಬಗ್ಗೆ ಒಂಜಿ ಕಿಂಚಿತ್ ಬಂಡರ್ ಅಂಚನೆ ದೈವಳಿನ ಒಂಜಿ ಆ ಜಾಗೆ ಮಣ್ಣಿಡು ಒಂಜಿ ಆರಾಧನೆ ಮಲ್ಪನ ಅಲ್ಪತೊಂಜಿ ವ್ಯವಸ್ಥೆ ಅಪಂಡ ಅತನ ಅಲ್ಪದ ಒಂಜಿ ದೆಪ್ಪುನ ಅವಾರ್ಡ್ ಆಯ್ತ ಬಗ್ಗೆ ಬರೋ ಕೆಲವೊಂಜಿ ವಿಚಾರ ಪೂರ ಇಪ್ಪ ನೆತ್ತ ಬಗ್ಗೆ ತೆರಿಪಾದು ಕೊರ್ಲಿ ಜೀರ್ಣ ಉದಾಹರಣೆಗೆ ಮಲ್ಪುವಾರ್ನ ಅಲ್ಪ ಒಂಜಿ ಸಂಬಿಲ ಅವಳು ಪರ್ವ ಮತ ಕೊರೋಡು ಪರ್ವ ಕೊರ್ತು ದೇವಿಡ ಕೊನೋಡು ರೆಡ್ಡು ಚೆಪ್ಪು ದೈಟಿ ಸಾರ ಎಲ್ಲ ಕೊಡು ದೇವಿಡ ಕೊಂಡು ಎಂಕಲ್ಲ ದಿನ ಈತು ದಿನ ಬಿಟ್ಟ ಬಾಲರೆಡು ಪಾಡು ಅತ್ತಿನೆಟ್ಟು ಈ ಜಾಗ ಈ ದಾಲ ತೊಂದರೆ ಮಾಡಬೇಡ ಬಲ್ಲಿ ಅಂತ ಪಂಡದು ನಮ್ಮ ಪ್ರತಿ ದೆತ್ತದು ಆ ತಾರಾಯಿಡ ಆವರಣೆ ಮತ್ತು ದೆತ್ತದು ಐನೊಂಜಿ ನಮ್ಮ ಪೆಲತ್ತ ಮರಟ್ಟು ಅತ್ತನ ಬಾಲಲೆ ಅಂಚ ಪಾಡ್ಡ ಬಾಲಲಿಡು ದೀಪ ದೀದು ಆಡ ಆಯ್ ವಾವು ಮಲ್ತೋಯ್ತೆ ಸಂಕ್ರಾಂತಿ ಮಲ್ತೋಯ್ತೇನ ಅತ್ತು I ವರ್ಷೋಡು ಹೊರಣ ಅವು ದೀಪ ಆಯಡ ಕೇನಡು ಆಯಪ್ಪಗ ಆಯ್ ಪಂಡ್ಪಿ ಯಾನ ಸಂಕ್ರಾಂತಿ ಮಾಪ ಸಂಕ್ರಾಂತಿ ಅಲ್ಲ ಮಲ್ಪೊಡಿ ಆ ಬಾಲಲಿಡು ಇನ್ನು ಉಂತಾರ ಎಲ್ಲ ಬಿಟ್ಟು ಅವರೋಡು ದೀಪ ಅಂಡ ದೀಪ ಮತ್ತೊಂದು ಬರೋಡು ಅಂಚ ಇನ್ನು ನಮ್ಮ ಅದು ಬಿಟ್ಟು ಪಿಕ್ಕಾಸು ನೆನ್ ಮತ್ತೆ ಕೊಡುತ್ತಿದ್ದು ಎಲ್ಲ ಒಂಜಿ ಪಿಕ್ಕಾಸು ಹೊಡೆದು ಕೊರ್ನು ಅಕಡೆ ಬೇರೆ ಮಾಡ್ತದೆ ಬೇರೆ ಮತ್ತು ಆಯ್ನ ಹಿಡಿದು ಬುಕ್ಕ ಅವು ಕಟ್ಟದ ಆಯ್ನ ಹಿಡಿದು ಬುಕ್ಕ ಎಂಕಲ ಒಂಜಿ ಪೋಪ ಎಂಕಲ ಒಂಜಿ ಎಲ್ಯ ಮಟ್ಟ ಈಗ ಮತ್ತೆ ಬಲಿ ಮಾತ ಪಾಡಿ ಉಂಟು ಇಂಜ ವಾಸ್ತು ಬಲಿ ಮಾತ ಪಾಡ್ರು ಕುಂಬುಡ ಮಾತ ಉಂಟು ಅವು ಎಂಕಲ ಐನ ಕತ್ತರದ ಪೊತ್ತು ಐನ ಮಾತ ನೆತ್ತ ಜೀರ್ಣೋದ್ಧಾರಕ ಜಪ್ಪನ ಆಯ್ತಾ ದುಮ್ಮನಾಣಿ ದುಮ್ಮನಾಣಿ ವಾಸ್ತು ಬಲಿ ಉಂಟು ವಾಸ್ತು ಬಲಿಕ್ಕೆ ಎಂಕಲ್ನ ವಾಸ್ತು ಬಲಿ ಅಜ್ಜನ ಎಂಕಲ್ನ ಕುಂಬುಡೋಡೆ ಮಾಡ್ಕೊಂಡು ಅದಕ್ಕೆ ಕುಂಬುಡು ವಾಸ್ತು ಬಲಿ ಮತ್ತು ಬರ್ತದೆ ಆಗ ಏರಿ ಕಟ್ಟಣ ಆಯ್ತ ಕೊರ್ರಂಡು ಐನ ಕೊರುಡು ಕೊರದು ఆయన ಆಣಿ ಅಲ್ಪ ಕತ್ತಲೆ ಗುಂತಾಂಡು ಪಿರ ಬೊಲ್ಪಾನಾಗ ಕಲಶ ಮಾಡ್ತುಂಡು ಎಂಕಲ ಐಟ್ ಕಲಸದಲ್ಲ ಅಡ್ಡು ಮೂಜಿ ಕಲಸ ಎಂಕಲ ಜಾತಿ ಮೂಜೇ ಕಲಸ ದೀಪಣ ಒಂಜಿ ದೈವಗಳ ಪುಣ್ಯಾರ್ಚನೆ ಬುಕ್ಕ ಒಂಜಿ ಪುಣ್ಯಾರ್ಚನೆ ಬುಕ್ಕ ಒಂಜಿ ಪಂಚಗವ್ಯ ಅವು ಮಾತೆಗಳ ಸುದ್ದ ಮಾತ ಇಡೀ ಜಾಗೆ ಜಾಗೆ ಪೂರ ಮಾತೆ ಮಾತೆ ಕಾಡು ಅದು ಅಪ್ಪಣ ಪಂಚಗಜ್ಜೆ ಅಂತೆ ಬುಕ್ಕ ಹೋಮ ಬುಕ್ಕ ಪರ್ವತ ಬೇಚನೆ ಇಂದು ಹೋಮ ಪಾಡ್ಯಾರ ಕರಂಬು ಎಡ್ಮೆ ಮತ್ತೆ ಈಗ ಬೋಡು ಪೊಂಡ ಬೋಡು ಆ ಹೋಮದ ಬೆಲೆ ಅಲ್ಪ ಉಂಟುಂಡು ವಾಣು ಹಿಡಿದಕ್ಕ ದೇವರು ದೇವರನ್ನು ಮತ್ತು ಹೋಮ ಅದು ಪ್ರತಿಷ್ಠೆ ಮಾಡ್ತದೆ ಅದು ತೀರ ಪರ್ವ ಬಾಂಡು ದೇವರಿಗೆ ಪರ್ವ ಬಾಡ್ದು ಐಕ್ ಹಸಿರಗಿರಿಯೋದನ್ನು ಹಸಿರಗಿರಿಯ ಕೊರಡು ದೇವಗಿರಿಯನ್ನು ದೇವಗಿರಿಯೋಡು ಕೊರಡು ಐಡ್ದಕ್ಕ ನಮ್ಮ ಯಜಮಾನ ತಾರಾಯಿ ಕೊರ್ಪುಣ ತೋರ ಅವು ಇದು ಮಾತ ಮಲ್ತ ದೆಯ್ಯಗು ಸಂದನೆ ಜನ ಅಂದು ಮುಕ್ಕಣ್ಣೇಶ್ವರ ತಾರೆ ನಮ್ಮ ಪೂರ ಹಿರಿಯಾಕಲು ಮದನ ಕಟ್ಟು ಪ್ರಕಾರಡು ಇನ್ನು ಹಾಕೊಡು ಐಟ್ ಪೊಣ್ಣುಗಾಡಿ ಕಂಕಾಣಿ ಬುರುಂಡ ಪಿರ ಹಾಕ್ಯಾರಜ್ಜಿ ಆನುಗಾಡಿ ಮಳಂಕಾಣಿ ಬುರುಂಡ ಪಿರ ಹಾಕ್ಯಾರಜ್ಜಿ ಪೊಣ್ಣುಗಾಡಿ ಕಂಕಾಣಿ ಬುರುಂಡ ತೊಂದರೆ ಚಿನ್ನ ಮತ್ತ ಪರಿಸ್ಥಿತಿ ದುಂಬೆ ಪಣೆರುಂಡು ಅಂಚೆ ಹಾಕಲ ಅಂಚೆ ಹಾಕಬೇಕು ಐದು ಬುಕ್ಕ ಒಂಜಿ ಎಂಕಲ್ ಎಂಕಲ್ ಒಂಜಿ ಹಾಕ್ಯಾರುಂಡು ಗುತ್ತುವಾರ್ಕೆ ಇತ್ತನ ಹಾಕೊಡಿ ರೆಡ್ ಆರೆಂಜ್ ಎಂಕಲ್ ಒಂಜಿ ಹಾಕುದು ಶಕುನ ತೂಪುನಿ ಶಕುನದು ಅವು ಅಡಿಗೆ ನಾಂಡು ಎಡ್ಡೆ ಆತೇರಿ ಏರ್ಲ ಹಾಲಾದಿ ಅದೇ ಇತ್ತೆ ಶಕುನದ ಬಗೆಟ್ ಬಂಡಾರ ಅಪಗ ಏತೋ ಜನಕ್ಕೆ ಐತ ಬಗೆಟ್ ಒಂಜಿ ಒಂಜಿ ತಾರಗೆ ಎಂಚ ಬೂರುಂಡ ಸರಿ ಎಂಚ ಬೂರುಂಡ ತಪ್ಪು ನೆತ್ತ ಅರ್ಥ ದಾದ ಎಂಚಿತ್ತಿನ ಗೊಂದಲ ಉಂಟು ನೆತ್ತ ಬಗ್ಗೆ ಒಂತೆ ತೆರಿಪ ಅದು ಕೊರ್ಲೆ ಅವೇ ದೆಯ್ಯ ಸನ್ನಿಧಾನಡು ಹೂವು ಎಂಡಲ ತಾರೇ ವಿಶೇಷ ಅವು ಇನಿ ಕೂಡ ಏನ ಕಟ್ಟದು ಇತ್ತೆ ಪಂಡ ಏತ್ ಪ್ರಶ್ನೆ ಎಲ್ಲ ಇಪ್ಪುಂಡು ಈ ರೀತಿ ಬೊಡ್ಪು ಪಂಡ ಒಂಜಿ ಬೆತ್ತ ಮಧ್ಯಾಹ್ನ ದುಃಖ ಪಂಡ ಒಂಜಿ ಬೆತ್ತ ಪಂಡೇನು ವಿಷಯ ಇಂಚಿನ ಮತ್ತೆ ಬರ್ಪುಂಡು ಅಪ್ಪ ಮಾತೆರ್ಲ ಅಂಚ ಪಂಡ್ಪೇರ ಅತ್ತ ಮಾತ ಬರ್ಪುಣದಲ ನಮ್ಮ ಒಂದುಲ ಎಡ್ಡೆ ಇತ್ತಂಡ ದೈವ ಅನುಗ್ರಹ ಇತ್ತಂಡ ನಂಗೆ ಉರುಟ್ಟಿ ಎಡ್ಡೆ ಬರ್ಪುಂಡು ಅಪ್ಪಗೊಂದು ಮಾತೆರ್ಲ ದುಂಬು ಆಯ್ತಂಡ ದೆಪ್ಪುಣೆ ದುಂಬು ನಮ್ಮ ಒಂಜಿ ಹೊರವ ಕೊರ್ಪು ಜನ ಐಟು ಸಕ್ಕನ ಎಡ್ಡೆ ಬರು ಇಟ್ಟು ಬೇರೆ ಅವು ಸಗ್ಗಣ ಒಂಜಿ ಮೂಜಿ ಧಾರೆ ಹಾಕ್ಯಾನುಂಡು ಒಳ್ಳ ತತ್ತದ ಕೊಂಡೆ ಎಂಕಲಿ ಮೂಜಿ ಧಾರೆ ಎಂಕಲ ಗುರು ಉಪದೇಶ ಮೂಜಿ ಹಾಕೊಳ್ಳಿ ಮೂಜಿ ಹಾಕೊಳ್ಳಿ ಒಟ್ಟರ ಸಾಕುನತ್ತು ಕೇಂಡು ಒಯ್ಟು ತತ್ತಂಡು ಒಲ್ಪ ಪೋಂಡು ದಾನ ಕೇನುಡು ಕೇಂಡು ದಾನ ಒಂಜಿ 10 ಜನಕ್ಕೆ ತೆರಿಪ ಹಾಕೋಡು ಐಟು ಮೂಜಿ ಹಾಕಣಿ ಬರುಂಡ ಕೆಲಸನ ಉಂತವಡು ಉಂತದ್ದು ಜ್ಯೋತಿಷರ ಪೋಡು ಪ್ರಶ್ನೆ ಅಪ್ಪಗಣೆ ಕುರ್ಪ ಪಾಡು ತೂಬೋಡು ವಾ ಜ್ಯೋತಿಷರ ಅವು ಎಂಕಲಿಗೆ ಅಂದು ಬಂದು ಅಲ್ಪ ಕುರ್ಪ ಪಾಡು ತೂದು ದೈವ ಪನ್ನಡಿ ಪೋಡು ಪೋದು ಹೇಳ್ದು ಅದೇ ಕಂಕಣೆ ಬೂರ್ನ ಇಟ್ಲ ಮಣಕಣೆ ಕಂಕಣೆ ಮುಲಂಕಣಿ ಬೂರ್ನ ಪೊಣ್ಣುಗಡಿ ಸಿರಿ ನಡುಪುಲೆ ಕಾಣು ಕಂಕಣಿ ಬೂರ್ನ ಆನಗಡಿ ಮುಲಂಕಣಿ ಬೂರುಂಡ ಅವು ರೆಡ್ಲ ಒಟ್ಟುಕೊಂಡು ಸಿರಿ ಮಿತ ಈಗ ಅಲ್ಪ ಎಡ್ಡೆ ಹಾಕೊಂಡು ಎಡ್ಡೆ ಹಾಕೊಂಡು ಅರ್ಥ ಪಿರ ಇನ್ನು ಹಾಕ್ಯಾರ ಇಜ್ಜಿ ಇಜ್ಜಿ ಅದೇ ಅವು ನಮ್ಮನ್ನ ದೈವಾಳ ಒಂಜಿ ಪಾತ್ರೆ ಒಂಜಿ ಗಡಿ ಒಂಜಿ ನುಡಿ ಅದೇ ಅಂಚ ಅಂಚ ಬೊಕ್ಕ ಆನಗಡಿ ಒಂದು ಬೂರ್ಜಿಂದಾಂಡ ಭಟ್ನಗರದ ಪಣ್ಪೇರ ಮತ್ತು ಆಕೆರೆ ಜಿಂದ ಮತ್ತು ಇಟ್ಟು ಮತ್ತು ಸುಮಾರು ಉಂಟು ಈ ರಕ್ತೇಶ್ವರ ನೆಟ್ಟು ಮಾತ ತಾರೆ ಆಗುಣವು ಅಶ್ರವಣರು ಇತ್ತೇರಂಡ ಅಶ್ರವಣರು ಪಟ್ಟಿ అయినకరింది ಆವಡ್ದು ಲೆಕ್ಕ ಮಾತೆಲ್ಲ ಆಕೆರೆ ವಲ್ಲಿ ಬುಕ್ಕ ರಡ್ನೇ ಜಿನವನಂಡ ಮೈಸಂದಾಯನ ತಾರಾಯಣ ಎಂಕಲಿನ ಹಾಕುಡು ಮೂಲೆ ಮತ್ತು ಮೈಸಂದೈ ಉಂಟು ಅಂಚ ಅವು ಎಂಕಲ್ ಹಾಕೋಡು I ಮೈಸಂದೈ ಮನ್ಪಿ ಇನಿ ನಿಗಲಕ್ಕೆ I ಬಾಯ್ ಪಾತೇರ ಅಪ್ಪ ಅಪ್ಪಗ I ಪಣಪಿ ಇನಿ ಕೇಂದ್ರ ದಿನ ಪಾಡ್ನ ಕುದಿಯು ಇನಿ ಮತ್ತನೆ ಕೂಡ ಲಿತ್ತನ ರಾಜ್ಯ ಸಭೆನ ಸಭೆಟ್ಟು ಇನಿ ಎಂಕಲಿಗೆ ಆಪಂಚಿನ ಸೇವೆಗೆ ನಿಕಲ್ ಕೇಂದ್ರ ದಿನಟ್ಟು ಹೆಚ್ಚು ಕಮ್ಮಿ ಇಪ್ಪುಂಡು ಅಂದ I ಬಾಯಿ ಬಂಡು ಕೇಳ್ವಿ ಹೆಚ್ಚು ಕಮ್ಮಿ ಎಂಕಲಿ ನಾವು ಒಂಜಿ ಪ್ರಾರ್ಥನೆ ಮಲ್ತಿಟ್ಟು ನಾವು ಗಡಿ ಬಾಡಿ ಬಚ್ಚಿರ ಜೀ ಐನು ಬಚ್ಚಿರ ಒಂಜಿ ಬಜ್ಜಿ ಇದ್ದು ಬಜ್ಜಿ ಇಜ್ಜಿ ಬಚ್ಚಿರ ಜೀದು ಕತ್ತಿರ ಒಂಜಿ ಹಾಕೊಂಡು ಹೌದಾ ನಾಡು ಅವಿಟ ಸರಿಯಿಂದ ತೋಜಿತ್ತು ಬತ್ತನ ಸರಿ ಸರಿ ಅದೇ ಕೇಳ್ಬೇಕು ಕಟ್ಟದ ಹೊತ್ತನ ಸರಿ ಬತ್ತನ ಸರಿ ಬರ್ಕೊಂಡು ಹೌದಲ್ಲ ಒಂದರೆ ಒಳ್ಳೆ ಐಕ್ ಕುಡು ಗಿಡು ಮದ ಐಕ್ ಮಲ್ಪ ಕ್ರಮ ಮತ್ತುಂಡು ಮತ್ತು ಸುದ್ದೋಡು ಬೇಯ್ಪಾಪಣೆ ಕುಡು ಬೇಯ್ಪಾಪಣೆ ಇಲ್ಲ ಸುದ್ದೋಡು ಕೊಡು ಇದು ಒಂಜಿ ಕೆಲವು ಕೊಟ್ಟು ಕುಡ್ತ ಕೊಟ್ಟೆ ಅಂದುಂಡು ಅಂಡ ಮೈಸಂದ್ರೆ ಕುಡು ಬೇಯ್ಪಾಪಣೆ ఉంది ಐಕ್ಕಿಂದೆ ಜನಲ ಉಂಡು ಅವು ಅತ್ತಲ್ಲ ನಮ್ಮ ಬೇಯ್ ಸುದ್ದೋಡು ಅಂತ ಬೇಯ್ಪಾವಡೆ ಅದೇ ಇಂಚ ಪೂರ ಕೆಲವಾರು ಕಟ್ಲೆ ಪೂರ ಉಳ್ಳ ಅದೇ ಐಟ್ಲ ವಿಶೇಷವಾದ ಇರು ಪಂಡರ್ ತಾರಗೆ ಇನಿಕ್ಕಲ ಏತೋ ಒಂಜಿ ಸಾನ್ನಿಧ್ಯ ಅಟ್ಲ ಅದೇ ನಮ್ಮೊಂಜಿ ಶಕುನ ತೂಪಿನಿ ಶಕುನದ ಕಲ್ಲು ಪಂಡದೆ ಪ್ರತ್ಯೇಕ ಐಕ್ ಬೇತೆ ತಾರಗೆ ಮಾತ ಕೊನತ ಹಾಕ್ಯಾರ ಇಜ್ಜಿ ಅದೇ ಅವಿಕ್ ದಾದ ಉಂಡು ಓರ್ಸುಡು ಪರ್ವಾಣ ಪರಪದ ಪರ್ವಾಣ ತಾರೆ ಹಾಕೋಡು ಪತ್ತನಾಜದ ಅಣ್ಣ ಹಾಕೊಡಿ ಪಂಜುಳ್ಳಿ ಮತ ವಿಶೇಷ ಪಂಡ ನೇಮಡು ನೋಡಿ ಬರ್ಬೋದು ಗಡಿ ಅವೇ ಒಂಜಿ ಅವೊಂಜಿ ವಿಶೇಷ ಪ್ರಧಾನ ಸ್ಥಾನ ಇನಿಕ್ಕಲ ನಮ್ಮ ತುಳುನಾಡು ನಮ್ಮ ಆರಾಧನೆ ಮಲ್ತ ಬೈದೇರು ಅದೇ ನನ್ನ ವಿಶೇಷವಾದ ಕೆಲವೊಂಜಿ ಸಾನಲದ ಪ್ರತಿಷ್ಠೆದ ಬಗ್ಗೆ ಪಂಡರು ಕೆಲವೊಂಜಿ ಕಟ್ಟೆಲ್ದ ಪೂರ ಪ್ರತಿಷ್ಠೆ ಪೂರ ಎಂಚ ದಾನದಾಯ್ತ ಪಂಡರು ನನ್ನ ಈ ಕೆಲವು ದೈವಳೆನ್ನು ಮಾತ ಕೆಲವೊಂಜಿ ಕಾಟು ಕಲ್ಲಟ್ಟು ನಂಬುನ ಒಂಜಿ ಕೆಲವು ಪದ್ಧತಿಲಿ ಉಳ್ಳ ನೆತ್ತ ಬಗ್ಗೆ ಒಂದೇ ತೆರಿಪ ಅದು ಕಾಟು ಕಲ್ಲಡಿಕ್ಕಿನ ದೈವಲೇಡು ರಕ್ತೇಶ್ವರಿನ ಅಂಚಿಂಚಿ ಮಾಡ್ತಾರೆ ಬಲ್ಲಿ ಅವು ಮಲ್ತಂಡ ಬಾರಿ ಕಷ್ಟ. ಐದು ಬುಕ್ಕ ಪಂಜುರ್ಲಿ ಕಲ್ಲುರ್ಟಿ ಮಲ್ಪುನ ಒಂಜಿ ಬಣ ಇತ್ತಂಡ ಐನ ಅಡಿಲಕ್ಕ ಅದು ಕೊಣಪ್ಪಲಕ್ಕೆ ಅಂಚ ಇಜ್ಜಿ ಇಜ್ಜಿ ಅಲ್ಪನೆ ಜೀರ್ಣ ಉದ್ಧಾರ ಮಲ್ಪೊಡು. ಆ ಜೀರ್ಣ ಉದ್ಧಾರ ಮಲ್ಪುನ ಸಂದರ್ಭ ಪಂಡದ್ದೇನು ಐಕ್ ಒಂಜಿ ಪಂಚ ಪರ್ವಣ ಮತ ಕೊರ್ದು ಹಸರುಗಿರಿಣ ದೇವಕ ಮತ ಕೊರ್ದು ಅದು ರಡ್ಡ್ ಇಟಿ ತಾರಾಯಣ ಒಂಜಿ ದೀದ್ ಇಟ್ಟು ಬಚ್ಚಿರಿ ಒಂಜಿ ಪಣವುಲ ದೀದ್ ದೈವಡ ಒಂಜಿ ಪ್ರಾರ್ಥನೆ ಮಲ್ತದಾದ್ ಈ ಪರ್ವ ಕೊರ್ದು ತಾರಾಯ ಹಾಕಂಡು ಹಾಕದವು ಸರಿ ಆಂಡ ಈ ನೆನ್ನು ತಾರಾಯಣ ದೆತ್ತು ಬಾಲಲೆಡವಾಂಡು. ಅವು ಸರಿ ಆಯ್ಚಿಂದಾಂಡ ಏನು ಪಂಡಿಜನ ಮೂಜಿ ತಾರಾಯ ಮುಟ್ಟ ಹಾಕಂಡಲ್ಲ ಅವು ಸರಿ ಆಯ್ಚಿಂದಾಂಡ ಅಲ್ಪ ಉಂತವಳು ಉಂತದು ಜ್ಯೋತಿಷರು ಏರವು ದೈವಲಿಕ್ಕೆ ಪ್ರತಿಷ್ಠೆಗೆ ಏರವು ಯಾನವ ಬೇತೇರ್ಲ ಅವಡ ಇಂಚಿನ ಒಂದು ಗೇನು IT ಪ್ರೇತ ಬಾಧೆಲು ಮಾತ್ರ ಇತ್ತಿಲ್ಲ ಇನ್ನ ತೂಡು ಆಲೋಚನೆ ಎಡ್ಡೆ ಮಲ್ಪೊಡವು ಬ್ರಹ್ಮರ ಕಸೆ ಉಂಡ ಅತ್ತಂದಲ್ಲ ಪ್ರೇತ ವಾಕ್ ಪ್ರೇತವಾದ ಉಂಡ ಅತ್ತು ದಾನಾಂಡ್ಲ ಮುಕ್ಕಲು ಒಂಜಿ ಬೈಲಿಡಿ ಪಣಗ ಒಂಜಿ ವಾಕಲು ಮಾತ ಉಳ್ಳೋಣ ಐನು ಮಾತ ನಮ್ಮ ಪುರ್ಪೊಡಿದ್ನು ಪ್ರಶ್ನೆ ಬುಕ್ಕ ಹೋಗು ಸುರುಕು ಪುರ್ಪಡು ತೀರ್ಮಾನ ತೀರ್ಮಾನ ಮಾತ್ರ ಅಡೆ ಹೋಗುಣ ಬುಕ್ಕ ಅಲ್ಪ ಬೋದ ಐನಿ ವರ್ಷ ಅದೇ ಇಂಚ ಪೂರ ಕೆಲವು ರೀತಿ ನೀತಿ ಉಳ್ಳ ಅದೇ ಮಲ್ಪೊಡು ಬಂಡ ಐಕೊಂಜಿ ರೀತಿ ಉಂಡು ಐಕೊಂಜಿ ನೀತಿ ಉಂಡು ಅದೇ ಅವೇ ಪ್ರಕಾರವಾದ ಪೋಡು ಹೊರತ ಇನ್ನು ಮೀರಿದ ಪೋಯರ ಬಲ್ಲಿ ಓವೇ ಒಂಜಿ ಕೆಲಸ ಮಲ್ಪಣಗಲ ಎಂಕ ಆತು ಕುಂಟು ದಿಕ್ಕೋಡು ಈತ ದುಡ್ಡು ದಿಕ್ಕೋಡು ಈತ ಅರಿದಾರ ಹಾಕೊಂಡು ಆ ಆಸೆ ಪಾರ ಬಲ್ಲಿ. ದೈವದ ಕಲಕ್ಕೆ ಪೋನಾಗ ನೀತಿ ನಿಯಮ ನಿಷ್ಠೆ ಮುಖ್ಯ. ಅದೇ ಆತ ಮಲ್ತರ ದೇವರು ಕೊರ್ಪಿಲ್ಲ ಇಂಕದಾಲ ತೊಂದರೆ ಮತ್ತೆ ಮೂಲಿದ ಎಂಕಲ್ನ ಈ ಜಾಗಡಿ ಗುಡ್ಡೆಡ್ ಬರ್ತದೆ ಈ 4 ಎಕರೆ 14 ಜಾಗಣ ಮುಲ್ಪ ಒಂದು ಎಂಕಲಿಗೆ ಅಮ್ಮೇನ ಧರ್ಮೋಡದ ಹತ್ರ ಹೂ ಅಲ್ಪ ತೀರ್ಥ ಆ ನಿಗ್ಲು ಮಿಜ ಬಡ್ತನ ಅಲ್ಪ ಮಿತ್ತು ತೀರ್ಥ ತೋಟ ಕಂಡ ಪೂರ ಭಜನೆ ಮಂದಿರ ಮುಟ್ಟ ಎಂಕಲೆಡೆ ಇತ್ತು. ಎಂಕಲೆ ಅಮ್ಮೇರೆ ಡಿಕ್ಲೇಷನ್ ಕೊಟ್ಟ ಬಲ್ಲಿ ಉಂಡೆ ಅವು ಮನೆ ದೇವರನ್ನ ಪುದಾರಡು ಉಂಟು ನಂಗೆ ದೋಷ ಬರು ಎಂಕ್ ತಿರ್ಗು ತಿರ್ಗು ತಿರ್ಗುದೇನ ಕತೆ ಡೈರಿಗೆ ಒಂದು ಹೊರಬೇಣ ಇರಲಿ ಈ ದೈವಲಿನ ಕುಂಟು ಕಟ್ಟು ಗೋಂಡು ಕಟ್ಟು ತುಂಬ ಅಂಚ ಆಂಡ್ ಬಣ್ಣನ ಅಂಚ ಡಿಕ್ಲೇಷನ್ ಕೊರಂದೆ ಎಂಕಲಿಗೆ ಭಾರಿ ಬಂಗ ಆಂಡವು ಭಾರಿ ಬಂಗ ಆದಾನಗ ಇಂಚ ತೋಜಿಂದಾನ ಅದು ಆಯ್ತಾ ಮಲ್ಪುಣ ಅದು ಎಂಕರು ತಿರುಪತಿ ಪೋಡು ನಾಡ ಪೈಪುಣ ತಿರುಪತಿ ಬಿದಾಡಿ ಅಪ್ಪಗ ಈಗಿನ ಶೇಖರಣ್ಣ ನೆಂಜರಿಗೂ ಬರಡಿತ್ತಿ ಪೋಪುನ ಅಂಚ ಪಿದಾಡ್ನಾಗ ದಾದಾರಿಯಲ್ಲಿ ಎತ್ತು ಅಮ್ಮೇರು ಬಂಡಿರಿ ಯಾನ ಹತ್ತು ಕೊರಪೆ ಕೊಣಕ್ ಪೋಲ ಎಂಕಲ ఆయన ದುಡ್ಡುನು ಕೂಡ ఆయన ಪಾಡ್ದು ಬತ್ತೆ ಪಾಡ್ದು ಬತ್ತದ ಅದು ಇಚ್ಚನೆ ಆಲೋಚನೆ ಮಲ್ತನಗ ಇಂಕ ಮುಳ್ಪು ಅಂತ ಗೌರ್ಮೆಂಟ್ ಜಾಗ ತೋಜಿಂದು ಇಂದೊಂಜಿ ಆಪುಂಡ ಸುಖ ದೇವರಿತ್ತೆ ನಾವಂಡ ಆಡು ಮುಲ್ಪ ನಾನೈತೆ ಊಲೈಚೆ ಅಂತ ಕುಳ್ಳುಂಡ ನಾನೈತೆ ನನದ ಕಲ್ಲು ಇಂಚೆ ಬದುಕೇರ ಆಪುಂಡ ಬಂಡೆ ಬತ್ತದೆ ಮತ್ತ ಕೆಲ ಮತ ಬಂಗ ಬತ್ತನೆ ಅವು ಆಂಡು ಮತ್ತ ದೇವರು ಮತ್ತ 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 ಕೆಲ ರೆಕಾರ್ಡ್ ಪೂರ ಆಂಡು ಕಂಪ್ಲೀಟ್ ಆಂಡು. ನೀರು ಒಂಜಿ ಇಚ್ಚಿತ್ತೆಲ್ಲ ನೀರು ಎಂಕಲೆ ಬೇತಂಜಿರು ಅಲ್ಪ ಜಾಗ ಐತ ನೀರು ಅಂಚ ನಮ್ಮ ಹೂವೇ ಒಂಜಿ ಕೆಲಸ ಮಾಡ್ಬಲ್ಲ ನಂಗೆ ದೇವರು ಕೊರುಪೇರಿ ಆಂಡ ಅಪ್ಪಗ ದುಡ್ಡು ಬೊಡ್ಚೆ ಅಪ್ಪಗ ಜೀವನ ಬೊಡ್ಚೆ ಅಪ್ಪಗ ಐನ ಒಂಜಿ ಹಿರಿಯಾಕಳ ಒಂಜಿ ಆಶೀರ್ವಾದ ಉಂಡು ಒಂಜಿ ಗಿಟ್ಟ ಒಂಜಿ ದೇವರನ್ನ 18 ಬಾಕಿ ಉಂಟು ಐಟು ಒಂಜಿ ಗಿಟ್ಟ ಒಂಜಿ ಒಂಜಿ ಇಷ್ಟು ಕೊರಿ ಒಂತೆ ಕೊರಿ ಒಂಜಿಟ್ಟು ಖಂಡಿತ ಅವು ಒಂಜಿ ಖಂಡಿತ ನಂಬಿಕೆ. ಅದೇ ಅವೇತೋ ದೈವಾಲಯಡ್ ಮಾತ ಪೋದು ಇರ್ನ ಸೇವೆನು ಮಾತ ಮಲ್ತದ್ದು ಇನಿಕ್ಕಲ ಒಂಜಿ ಒಂಜಿ ಪುಗಾರ್ತೆನ ಪುರ ಪಡೆಯಂತು ದೈವಳನ ಒಂಜಿ ಅನುಗ್ರಹನ ಪಡೆಯಂಚಿತ್ತನ ವ್ಯಕ್ತಿ ಇರು. ಅದೇ ಅಂಚನೆ ಇನಿ ಇರ್ನ ಮಗೆಲ ದೈವದ ಚಾಕ್ರಿನ ಮಾತ ಮಲ್ತೊಂದು ಉಳ್ಳೇರು. ಅದೇ ಒಂತೆ ಈರ್ನ ಜೀವನಡ್ ಆಯನಂಚಿತ್ನ ಒಂಜಿ ಅನುಭವ ದೈವದ ಚಾಕ್ರಿಡ್ ಆಯನ ಒಂಜಿ ಅನುಭವದ ಬಗ್ಗೆ ತೆರಿಪಾದು ಕೊರ್ಲಿ. ಜೀವಿತ ಭಾಗಡು ಅನುಭವ ಅಂಚಿದ ನಾವು ನಮ್ಮ ಒಂಜಿ ಇತ್ತೆ ಒಂಜಿ ದಿಗಿಟ್ಟು ಒಂಜಿ ನಮ್ಮ ಮನೆ ಪುಂಡು ಇತ್ತೆ ಒಂಜಿ ಎಕಡೆ ಪಂಡೆ ಕಪ್ರ ಬುಳಿ ಅವಳು ಬುಕ್ಕೊಂಜಿ ಅವಳು ಇತ್ತೆ ಬೋವುಲ ಒಂಜಿಕನ ಪುತ್ತೂರು ಆ ಸೈಡ್ ಬತ್ತೆ ಮೂಲು ಸುಮಾರು ವರ್ಷ ವೇಳ ಮತ್ತೆ 10 15 ವರ್ಷ ಕರೀಣ ಒಂದು ಈಗಲ ನೆಲೆಪ್ಪಲ್ವ ಬಾಕಿ ಎತ್ತಿ ಮಾರೋಣ ನಡೆ ಪುದಾರ್ ಉಂಟು ಗುತ್ತದ ಪುದಾರ್ ಕಲ್ಲೆ ಕೊಡು ಬತ್ತು ಮಾತದೆ ಮತ್ತ ಇತ್ತೆ ಆ ಆಮೇತ ವಾಂಚೆಗ ವಾಂಚೆ ನಡಪುಂಡು ಎಂಕಲ್ನ ಈ ಮೇಕವು ಮತ್ತ ಆಂಚೆ ನಡುವೆ ಕಪ್ರ ಬಳಿ ಬೋವುಲಜ್ಜಿ ಬೊಕ್ಕ ಮೀಪುನ ಇಲ್ಲ ಮೀಂದತ್ತಲ್ಲ ಆಪುನ ಅಂಚಿನ ಮತ್ತ ಅಂಚೆ ಕೆಲ ಪದ್ಧತಿ ಅಂಚೆ ಮತ್ತ ಉಂಟು ಅಂಚ ಅಲ್ಲಿ ಅಡೆಗಿತ್ತೆ ನಾನು ಹೋಗಿ ಒಡೆಗೆ ಕೈನ ಇದು ಅಲ್ಲಿ ಪೋನಾಗ ಪೂರ ಮಣ್ಣದ ಅಕ್ಕಿ ಹೋತು ನಿಖ ತೂದಿಪ್ಪಾರು ಮುಗಿಲ್ಲ ನೆನಪಲ್ಲ ವಿವೇಕಾನಂದ ಕಾಲೇಜಲ್ಲಿ ಅಂಚೆ ಬೇರೆ ಬತ್ತೀರಿ ಶಾಸಕಿಯರು ಅಕ್ಕೆ ಅಡಿ ಬತ್ತೀರಿ ನಾನು ಊಟ ಉಂತುವೆ ಪ್ರಾರ್ಥನೆ ಮಾಡ್ಬಿಡು ಅಂದೆ. ಹೌದಾಯ್ತಮ್ಮ ಪ್ರಾರ್ಥನೆ ನಮ್ಮ ಒಂಜಿ ನಂಬಿಕೆ ಮಲ್ಲೆ ಈರು ಒಂಜಿ ಮಸ್ತ್ ಜನ ಇಡೆ ಸೇರುಂಡು ಒಂಜಿ ಇಲ್ಲಿ ಒಣಸು ಕೊರ್ಲಿ ಐದು ಕತೆ ಒಣ ಸರಾಗ ಆವುದುಂಟು. ಅಲ್ಪ ಬಣ್ಣಗ ಮುಗುಲು ಈ ಭೂತ ಘಟನೆ ಉಂಟು ಗಲಿ ಇನ್ನಿ ಒಂಜಿ ಪಾತೆ ಎಲ್ಲ ಒಂಜಿ ಪಾತೆ ಜಾಯ್ ಅಲ್ಲ ನೆತ್ತ ಅಪ್ಪಂಗಾಯಿ ಬಾಡ್ಯಾರ ಉಂಡು ಅಪ್ಪಂಗಾಯಿ ಹಾಕೋಣ ಕಲ್ಲಿಗೆ ಗುತ್ತುದಾರಿನ ಪಲ್ಲೆಗೆ ಮಾತು ತಾರೆ ಹಾಕೋಡು ಹನುಮಂಡಿ ಇಜ್ಜಾನೇನು ಮತ್ತ ಮಲ್ಪೊಡಿಚು ಇದನ್ನ ಹಾಕುದು ಜೇತ ಈಗ ಎಲ್ಲದೆ ಬತ್ತು 4-5 ವರ್ಷ ಕರಿಜ ನಿಜ ಹಾಕೋಡು ಅಂಟಿ ಹಾಕು ಅಂಟೆ ಆಡನೆ ಹಾಕೆ ಕಂಕಣಿಗಳು ಆರು ಹಾಕಿ ಕಂಕಣಿಗಳು ಪೂರಜ ಕಂಕಣಿಗಳು ಯಾರು ಬಂಡೆದಲ್ಲ ಸತ್ಯ ಉಳ್ಳ ಬೂತುಜಿ ಯಾರೊಂಜಿ ಹಾಕಬೇಕು ಸರಿ ಮುಲ್ಪ ವಿಷಯ ಜನ ಬಂಡ ತಾರ ಹಾಕೊಂಡು ಅಲ್ಲೂ ಬೂರ್ದನ ಚಾವಡಿ ಮಣ್ಣದಡಿಟ್ಟುಂಟು ಮೂರ್ತಿ ಬತ್ತ ತಾರಾತುಂಡು ಜೈನರಿ ಜಾಗಕ್ಕೆ ಪೂರ ಡಿಕ್ಲೇಷನ್ ಕೊಡ್ತೀರಿ ಡಿಕ್ಲೇಷನ್ ಕೊಡ್ದು ಆಕಲ್ ದಾಯ್ದ ಮಾಡ್ಬೋದು ಚಾಕಲ್ ಲೆಪ್ಪಣ ಗಂಜಿ ಅಲ್ಲಿಗೆ ಬತ್ತು ಉಂತು ಬೇರೆ ಅಂಚ ಐನೇ ಜೀರ್ಣ ದಾರ ಮಾಡ್ಪೆರಗೆ ಐನು ನಮ್ಮ ಒಪ್ಪಿದಾರು ಅವು ದೈವ ಅನ್ಬೋದು ಬುಕ್ಕ ಒಂದು ಮಾತ ನಮ್ಮ ಬುಕ್ಕ ಮಂತಿ ಕಾಕಲ್ಡ ಪರ ಪಂಡೆ ನಿಕ್ಲೆ ಮೀಟಿಂಗ್ ಮಲ್ಪುಲೆ ಈ ಚಾವಡಿ ನಿಕ್ಲೆ ಒಕ್ಕೆಂದಾಗಲ ಕಟ್ಟಾವಡಿ ನಿಕ್ಲ ಜೋಕುಲಿ ಮಾತ ಬೇಲೆ ದಿಕ್ಕದ ಇಡೀ ಬೈಲು ಪೂರ ನಿಗಲ್ದಾನೆ ಉಂಡು ಮೀಟಿಂಗ್ ಮಾಡ್ತೀವಿ ಮಲ್ಲ ಚಾವಡಿ ಭಾರಿ ಶೋಕದ ಕಟ್ಟಿ ಅದೇ ಬೋಡಿಗೆ ಸನ್ಮಾನ ಮಾತ ಎಲ್ಲ ಎತ್ತಿ ಪೋತೇನೆ. ಅಂಚ ವಿಶೇಷವಾದ ಕೆಲವೊಂಜಿ ದೈವಾಲಯ ಕೆಲವೊಂಜಿ ದೇವಸ್ಥಾನ ಇಲ್ಲ ಅಪ್ಪಂಗಾಯದ ವಿಶೇಷ ಅಪ್ಪು ಅದೇ ಈ ಅಪ್ಪಂಗಾಯಿ ಪಂಡ ದಾದ ಅಪ್ಪಂಗಾಯ್ತ ಕೆಲವು ಅಪ್ಪಂಡ ಒಂಜಿ ಗೊಬ್ಬುದಲ್ಲ ನೆತ್ತ ಬಗ್ಗೆ ಒಂಜಿ ಪಲ್ಲೆ ಅಪ್ಪಂಗಾಯಿ ಪಂಡ ಒಂಜಿ ದಿಕ್ಕು ಒಂಜಿ ಕ್ರಮ ಉಂಟು ಇಂಕ್ಲೇಟ್ಲ ಅಪ್ಪಂಗಾಯಿ ಮುಲ್ಪ ಉಂಟು ಐಟ್ ಸಗ್ಗಣ ಅಪ್ಪಂಗಾಯಿ ಸಗ್ಗಣ ಪಿಳಿ ಪಿಳಿಬೂತಗು ಮಾತ್ರ ಅಪ್ಪಂಗ ಅವು ಲಾಸ್ಟ್ದ ಅವಂಜಿ ತೀರ್ಮಾನ ಆ ತಾರಾಯಣ ಬತ್ತದು ಗುತ್ತು ಬಾರಿಕೆ 100 ಪಾಲ್ ఆయన ಕೇಂಡದು ಮೂರು ಸರ್ತಿ ತಾರಾಯಣ ಜಮ ಪಾರವಣ ಪಾರದ ಜೋಕ್ಲು 10 ಬೇರು 10 ಅನ್ಕೊಂಡು ಹಾಕೋಣ ಅವು ಅವು ಎಂಚ ಬರ್ತದೆ ಸರಿಯಾಣ ಆತು ಅದೇ ಅಪ್ಪಗ ಅಪ್ಪಂಗಾಯ್ದ ತಾರಗೆಗ್ಲ ಐಕ್ ಪೂಜೆರ ಬರೋಣ ಅದೇ ಎಣ್ಣೆ ಮಾತ ಪೂಜೆ ಅಲ್ಪ ಅಲ್ಪ ಅಜ್ಜಿ ತಾರಾಯ ಮಾತ ಮಲ್ಪೇರು ಕೊಣಪೇರು ಹಾಕಬೇರು ಜೋಕುಲು ಮುಲ್ಪ ಪುತ್ತು ಜನಲ ಕಂಡಬಿಟ್ಟೆ ಲೋಕೊಂಜಿ ಎಡಿಸ್ಟೇಳಿ ಒಂಜಿ ಒಂಜಿ ಜಾಗೆಟ್ ಪ್ರಾದೇಶಿಕವಾದ ಕೆಲವು ಭಿನ್ನತೆ ಬರ ಮಾತು ಸುಮಾರು ಗೊಡ್ಡಿ ಇತ್ತು ನಾವು ಕೆಲ ಗೊಡ್ಡ ಉಂತುಂಡು ಭಾರಿ ಅಡಿತ್ತುಂಡು ಅವು ಉಂತುಂಡು ಹುಲಿ ದೇವಸ್ಥಾನ ಇತ್ತುಂಡು ಆ ಮಲ್ಲ ದೈವ ಊಳ ಗ್ರಾಮ ದೈವ ಬೋದು ಹುಲ್ಲಿನ ಅಲ್ಪ ಮಾರಿ ಸುಟ್ಟೆ ಅವಡು ಅಪ್ಪಂಗಾಯ ಅವಡು ಕೆಲ ಗೊಡ್ಡು ಮಾರಿ ಸುಟ್ಟೆ ಪೂರ ಉಂತುಂಡು. ಅದೇ ಮಾರಿ ಸೂಟೆಲ್ಲ ಒಂಜಿ ಭಾರಿ ಒಂಜಿ ವಿಶೇಷ. ಅದೇ ಮೂಲ ಎಂಕಲೆಗೆ ಎಡ್ಮಣ್ಣೆ ಒಂಡದು ಮುಲ್ಪ ಇಪ್ಪಣ ದೈವ ಆಯ್ ಐಕ್ ಬೂರ ಗೆಂಡು ಅಂಚ ಮತ್ತ ಉಂಟು ಕೆಲವು ಖಾಲಿ ಇಂಚ ಪೊತ್ತಾದ ಕೊಡ್ಪೇರು ಅವು ಅಲ್ಲ ಆಯ್ಕೆ ಸಂದುಂಡು ಅಂಚ ಮಾತ ಇತ್ತುಂಡು ಇತ್ತೆ ಅವು ಮತ್ತ ಉಂತುಂಡು ಇತ್ತೆ ಮೂಲು ಒಂಜಿ ಇದನ್ನ ಎಡಮಾಡಿ ಒಂಜಿ ಮೂಲು ಒಂಜಿ ಮುಲ್ಪ ಮುಟ್ಟದ ಬೊಕ್ಕ ಧರ್ಮಸ್ಥಳದ ನೆಟ್ಟು ಬೂಡು ಮಾರಿಸುಟ್ಟೆ ರಡ್ಡು ಡಬಲ್ ಬರ್ತದೆ ಇತ್ತೆ ಇತ್ತಲ್ಲ ಅದೇ ಬೂಡು ರಡ್ಡು 2 3 4 ವರ್ಷ ಕೆಲಸ ಮಾಡ್ತೇನೆ ತೀರ್ಜಿಂದು ಬುಡ್ನೆ ಮಾಂಕಾಳಿಗೆ ಅತ್ತು ಭಂಡಾರ ಇಡೀ ಬರುಡು ಪತ್ತದ ಪಟ್ಟಣಗಳನ್ನ ಕೈಟು ಕೊರಡು ದೇವಸ್ಥಾನ ದೇವರನ್ನ ಉಳಾಯಿ ಉಡು ಅಲ್ಲೊಂಜಿ ಪೂಜೆ ಮಾತ ಆದ ಕೊಂಚ ಪರ್ವಾದ ಅಗಲಿ ಪಿರ ಪಾಡಿ ನೇಮದ ಅಗಲಿ ಹೊಣಪೇರು ಉಳಾಯಿ ಅಜ್ಜ ಇಟ್ಲು ಕಡೆ ಮುಟ್ಟ ನಡಪೇರ ಅಬ್ಜಿ ಮಾಡೋದು ಎಲ್ಲ ಬಿಡಿ ಜನ ಮಾಡ್ತೀರಿ. ಪಂದುಲೆ ನಮ್ಮ ತುಳುನಾಡು ಭಾರಿ ಪ್ರಾಮುಖ್ಯವಾಯಿನ ಚಿತ್ತನ ಒಂಜಿ ಸೋಣ ತಿಂಗಳದ ವಿಶೇಷತೆ ಪುದ್ದುವಾರದ ಒಣಸುತ ಅಂಚನೆ ದೈವದ ಪ್ರತಿಷ್ಠೆ ವಾರಿತಿ ನಡತೊಂದಿತ್ತಿನ ಪನ್ಪಿನ ವಿಚಾರದ ಬಗ್ಗೆ ನಮಕ್ ತೆರಿಪಾದು ಕೊರಿಯರು ಅಂಚನೆ ಆರ್ನೊಂಜಿ ಅನುಭವದ ಪಾತೆರನ್ನು ನಮಕ್ ಪಂಡಿರ್ ಇನ್ನಿತ್ತ ಈ ಎಪಿಸೋಡು ನಮ್ಮೊಟ್ಟಿಗೆ ಇತ್ತದ ನಮಕ್ ಸಹಕಾರ ಕೊರ್ನಂಚಿತ್ತನ ಅರಿಯಪ್ಪಣ್ಣಗ್ ಧನ್ಯವಾದ. ಅಂಚನೆ ಬಂದುಲೆ ನನ್ನ ದುಂಬಗ್ಲ ರಾಜ್ ಪ್ರೊಡಕ್ಷನ್ ಬರ್ಪನಂಚಿತ್ನ ಎಪಿಸೋಡ್ಲು ಮಾತೊಳ್ಳ ದೈವ ಆರಾಧನೆ ದೇವೇರ್ನ ಆರಾಧನೆ ಅಂಚನೆ ಬೇತೆ ಬೇತೆ ಆರಾಧನೆ ತುಳುನಾಡದ ಬಗೆಟ್ಲ ನಿಂಕ್ಲ ನಿಕ್ಲಿಗೆ ತೆರಿಪಾರೊಳ್ಳ ನಿಕ್ಲ ಸಪೋರ್ಟಿಂಗ್ಲಿಗೆ ಏಪಲೆಪ್ಪಡು ಐನಾತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ದಾದಾಳ ವಿಚಾರ ಐತೆ ನಾನು ಕಮೆಂಟ್ ಮಂತ ಪನ್ಲೆ. ಧನ್ಯವಾದ.